ಟ್ರೈಲರ್ ಸೂಪರ್ ಬಂಡ ಸೂಪರ್ ಅವು ಮ್ಯೂಸಿಕ್ ಸ್ಟಾರ್ಟ್ ಆನಾಗ ನಾವು ಬನ ಅಂದೊಂಜಿ ಪಾಡ್ನಾಗ ಎಂಕ್ಲೆಗ್ ಮೂಲೊಂಜಿ ನಮೂನೆ ಹೆರ ಸ್ಟಾರ್ಟ್ ಆನ್ ಆ ಮ್ಯೂಸಿಕ್ದ ಒಟ್ಟಿಗೆ ಎಂಕ್ಲೆ ನಾವು ಬಾಡಿಡ್ಲ ಒಂಜಿ ಗೂಸ್ ಬಂಪ್ಸ್ ಒಂಜಿ ರೋಮಾಂಚನ ಪನ್ಪಾತೆ. ಕನ್ನಡ ನಾಡು ಸುಮಾರು ನಾಗದೇವತೆ ಪುರಂಡು ಅನ್ನ ತುಳುಟು ಬೈದಿನ ಬಾರಿ ಒಂದು ಫಸ್ಟ್ ಇರ್ತದೆ. ಕಮರ್ಷಿಯಲ್ ಮೂವಿದ ನಡುಟು ಇಂಚಿನ ಒಂಜಿ ಮೂವಿ ಬತ್ತಿನ ಬಾರಿ ಒಂಜಿ ಖುಷಿ. ಆ 2-3 ನಿಮಿಷದ ಜನಕ್ಕೆ ಈತು ಕುಲ್ಲಾಯಿನ ಸಿನಿಮಾ ಖಂಡಿತ ಕುಲ್ಲ ಬಂದು ಎಂಕ್ಲೆ ಆಶಯ. ನಾಗರ ಪಂಚಮಿತ ದುಂಬು ಬತ್ತಿನದೆ ಮಸ್ತ್ ಖುಷಿ ಆದನ ಬನ್ನ ಪನ್ನಗ ಪುದರಡೆ ವೆಯ್ಟ್ ಉಂಡು. ಸೊ ಮಸ್ತ್ ನಮ್ಮ ಪೋಡಿ ನಂಚಿನ ಒಂಜಿ ಟ್ರೈಲರ್ ತೂನಾಗ ನಮಗೆ ಒಂಜಿ ನೆಕ್ಸ್ಟ್ ಮೂವಿ ತೂಕ ಪನ್ಪುನ ಇಂಟ್ರೆಸ್ಟ್ ಬರ್ಪುಂಡು. ಸೊ ಯಾ ಮಸ್ತ್ ವೆಯ್ಟಿಂಗ್ ಉಂಡೆ. ತುಳುವರೆಗೆ ದಾದ ಬೋಡ ಅಂಚಿನ ಒಂಜಿ ಸಿನಿಮಾನ್ ಮಲ್ದೇರಂದು ಎನ್ನು ಏನು ತುಳು ಪ್ರೇಕ್ಷಕರು ದಾದೇನು ಭಯಕ್ಕೊಂದುಲ್ಲೇರು ಅಂಚಿನ ಸಿನಿಮಾ ಬರು ಪಂದು ಎನ್ನು ಈ ಟೀಮ್ ಹೊಡೆದು. ತುಳುನಾಡದಲ್ಲಿ ಈತೊಂಜಿ ಮಟ್ಟಡು ಬತ್ತದು ಸೇರ್ದಾರ ஒரு ಜೋರ ಏನಂಚಿನ ಕೈತಾಟಿ ಬರುವ ನಿಕ್ಲೆಗೋಸ್ಕರ ಕಾರ್ಯಕ್ರಮಕ್ಕೆ ಮೋಕೆಡು ಬತ್ತಿನಕ್ಲೆಗೆ ಮಾತಾಡಿಲ್ಲ. ಎಸ್ ಹೋವೆ ಒಂಜಿ ಕಾರ್ಯಕ್ರಮ ಬಾರಿ ಪೊರ್ಲುಡೆ ಶುರುವಾವಡುಂಡ ದೇವರನ ಆಶೀರ್ವಾದದ ಒಟ್ಟಿಗೂ ಆ ಒಂಜಿ ಕಾರ್ಯಕ್ರಮ ಶುರುವಾವಡುಗೆ ಅಂಚದಿಪ್ಪನಗ ಮೂಷಿಕ ವಾಹನ ಮೋದಕ ಹಸ್ತ ಚಾಮರಕರ್ಣ ವಿಲಂಬಿತ ಸೋತ್ರ ವಾಮನ ರೂಪ ಮಹೇಶ್ವರ ಪುತ್ರ ವಿಘ್ನ ವಿನಾಶಕ ಪಾದ ನಮಸ್ತೆ. ವಿಗ್ಲೋನೇನಾಧಿಪತಿ ಆಯ್ನಂಚಿನ ಆನೆ ಮೋನಿದ ಗಣಪತಿನ ಮನಸಾರಿ ಸುಗಿತೊಂದು ಬದಿಂಚಿ ಮಾತ ಹಿರಿಯ ಕಿರಿಯ ಬಂದುಲೆಡ ಈ ಒಂಜಿ ಪೊರ್ತುಡು ನಮ್ಮ ತುಳುನಾಡದ ಹೊಸ ಚಿತ್ರ ಓಕೆಂಡ ಬನ ಚಿತ್ರದ ಟ್ರೈಲರ್ ಲಾಂಚ್ದ ಕಾರ್ಯಕ್ರಮವನ್ನು ಶುರು ಮಲ್ಪರೆ ನಿಖಿಲ ಮಾತನ್ನಲ್ಲ ಅಣೋನು ಕೇಳೊಂದುಲ್ಲೆ ನಮ್ಮ ತಂಡಗೋಸ್ಕರ ಬದಿನಂಚಿನ ಮಾತ ಬಿನ್ನೇರ್ನವರ ಜೋರ ನಂಚಿನ ಕೈತಾಟಿ ಬರುವ. ಎಸ 2 ವರ್ಷದ ಪಿರಾಗು ಪುತ್ತೂರ್ದ ಒಂಜಿ ಜವನೆ ಬದ್ದದು ಒಂಜಿ ಸಿನಿಮಾನು ಮಲ್ಪೊಡು ಪನ್ಪುನಂಚಿನ ನಿಟ್ಟಿಡ್ ನಮ್ಮ ಧರ್ಮ ದೈವ ಪನ್ಪುನಂಚಿನ ಚಿತ್ರ ಬತ್ತಡ್ ಅವಾಯ್ ಕೂಡ್ಲೆ ಯಾರೋ ಒಂಜಿ ಇನಿಷಿಯೇಟಿವ್ ದೆತ್ತೊಂದೆರ್ ಕುಡೊಂಜಿ ವರ್ಷ ಆನಾಗ ನೆಕ್ಸ್ಟ್ ಇಯರ್ಲ ಒಂಜಿ ಮೂವಿನು ಮಲ್ಪೊಡು ಪನ್ಪುನಂಚಿನ ನಿಟ್ಟಿಡ್ ಬಾರಿ ಪುಗರ್ತಿ ಪಡೆಯಿನಂಚಿನ ಧರ್ಮ ಚಾವಡಿ ಪನ್ಪುನಂಚಿನ ಚಿತ್ರ ಬತ್ತಡ್ ಅವತ್ತಂದೆ ಅವು ಆದು ಒಂಜಿ ವರ್ಷ ಅವ್ರದ್ದು ಉಲೈ ಕೂಡ ಬನ ಪನ್ಪುನಂಚಿನ ಬಾರಿ ಪೊರ್ಲುದ ಒಂಜಿ ಚಿತ್ರ ಅಕ್ಟೋಬರ್ 23ನೇ ತಾರೀಕು ನಿಖಿಲ್ನ 19 ಬರ್ರೆ ಉಂಡು ಆಯ್ತಾ ಸುರೂತ ಅಂಗವಾದಿ ಇನಿ ಬಾರಿ ಪೊರ್ಲುದ ಒಂಜಿ ಟ್ರೈಲರ್ ಲಾಂಚ್ ಮಲ್ಪುನಂಚಿನ ಕಾರ್ಯಕ್ರಮ ನಮ್ಮ ಮಾತೆಲ್ಲ ಸೇರ್ದು ಮಲ್ತೊಂದುಲ್ಲ ಸುರುಕಾದಿ ಅನ್ಪಂಡಿಲಕನೆ ಕಾರ್ಯಕ್ರಮದ ಯಶಸ್ವಿ ದೇವರನ ಆಶೀರ್ವಾದದ ಒಟ್ಟಿಗೂ ಐಕೋಸ್ಕರ ನಾನು ಶ್ರೀರಕ್ಷಣ ಒಂಜಿ ಪೊರ್ಲುದ ಪ್ರಾರ್ಥನೆಗೋಸ್ಕರ ವೇದಿಕೆಗೆ ಎತ್ಕೊಂಡೊಂದುಲ್ಲ. ಭಜೆ ಹಂ ಭಜೆ ತಮಿಹ ಶ್ರೀ ವಿಘ್ನರಾಜಂ ಭಜೆ ಶ್ರೀ ವಿಘ್ನರಾಜಂ ಭಜೆ ಹಂ ಭಜೆ ತಮಿಹ ಶ್ರೀ ವಿಘ್ನರಾಜಂ ಭಜೆ.
ಇಡೀ ಬನ ಟೀಮ್ಗೂ ಮಸ್ತ್ ಥ್ಯಾಂಕ್ಸ್. ಆ್ಯಂಡ್ ಎಕ್ಸ್ಪೆಕ್ಟೇ ಮಾಡಿದ್ದು ಇಂಚಿನೊಂಜಿ ಸನ್ಮಾನ ಮೂಲ ನಡ್ಕೊಂಡು ಬಂದು ಥ್ಯಾಂಕ್ ಯು ಸೋ ಮಚ್. ಅಂಚನೆ ಮೂಲ ಸೇರಿನ ಮಾತ್ರೆಗಳ ತರ ತಗ್ಗಾದು ಬೇರೆ ಬಗ್ಗ ಅವನಿಲ್ಲ. ನ್ಯಾಷನಲ್ ಅವಾರ್ಡ್ ಗೊತ್ತು ಚೆಂಕೆ ಇಂಚ ಬೈದಿನ ಬಂದು ಬಹುಶಃ ನಿಗಲ್ಲ ಮಾತೇನಲ್ಲ ಪ್ರೀತಿ ಆಶೀರ್ವಾದ ದೇವೇನ ಆಶೀರ್ವಾದ ತಗೊಂಡು ಈತು ವರ್ಷ ಟಿಕೆಟ್ ನಂಚಿ ಒಂದು ಅವಾರ್ಡ್ ಹೆಂಗೆ ತೆಗೆದು ಬಂದಂಡ ಬಹುಶಃ ನನ್ನ ಶ್ರಮ ತೊಟ್ಟಿಗೂ ನಿಕ್ಕೆ ನನ್ನ ಮಾತೇನಲ್ಲಿ ಬ್ಲೆಸ್ಸಿಂಗ್ ಬಂದಾನೆ ಎನ್ನುವೆ. ನನ್ನ ದುಂಬಗಲ ಮಾತೇನಲ್ಲ ಪ್ರೀತಿ ಬ್ಲೆಸ್ಸಿಂಗ್ ಎನ್ನ ಮಿತಿ ಇಂಚನೆ ಒಪ್ಪಾಡು. ಥ್ಯಾಂಕ್ ಯು ಸೋ ಮಚ್. ನಮಸ್ಕಾರ ಮಾತ್ರೆಗಳ ತುಳುನಾಡು ಎಂಚ ಬಂಡ ಮುಲ್ಪ ಮಾತೆರ್ಲ ಒಂಜಿ ರೀತಿ ಕಲಾವಿದ ನಕ್ಲೆ ಮಾನ್ಯ ಮಾಜಿ ಮಂತ್ರಿ ಆದಿತ್ಯರಂಜನ ಬೇಬೆಣ್ಣೆ ಬತ್ತಿದ್ದಾರೆ. ಅವ್ರನ್ನ ಬೇಬೆಣ್ಣೆ ಅಂತ ಬಾರಿ ಪ್ರೀತಿ ಕ್ಲಿಪ್ಪನು ರಮನಾಥ್ ರಾಯ್ ಮಸ್ತ್ ಜನಕ್ಕೆ ಗೊತ್ತಿಜ್ಜಿ ಯಾರು ಶತ್ರುಘ್ನ ಸಿನ್ಹನ ಬಾರಿ ಮಲ್ಲ ಫ್ಯಾನ್. ಶತ್ರುಘ್ನ ಸಿನ್ಹನ ಲೆಕ್ಕನೆ ಡೈಲಾಗ್ ಮಾಡೋದಿದ್ದೀರ ಈಗ ಶತ್ರುಘ್ನ ಸಿನ್ಹನ ಲೆಕ್ಕನೆ ಈ ಸ್ಟೈಲ್ ಬರಮಲ್ತಿದ್ದೀರ. ಗೌರ್ಮೆಂಟ್ ಕಾಲೇಜಿಗೆ ಆರ್ನ ಸೀನಿಯರ್ಸ್ ನಕ್ಲೆಗೆ ಆ ವಿಚಾರ ಮಸ್ತ್ ಗೊತ್ತು. ಅಂಜನೆ ಶಕುಂತಲಕ್ಕ ಬತ್ತಿದ್ದೇರು 6 ಶಾಸಕೀಯ ದುಪ್ಪನಗಲಂಚನೆ ಶಾಸಕರ ಭವನ ಮಸ್ತ್ ಕಲ್ಚರಲ್ ಆಕ್ಟಿವಿಟೀಸ್ ಪಾರ್ಟಿಸಿಪೇಟ್ ಮಾಡ್ಕೊಂಡು ಮುರಾನಿ ರಾಮಲಿಂಗಾರೆಡ್ಡಿ ಒಂಜಿ ಎಂಕಲ್ ಆಫೀಸ್ಗೆ ಬತ್ತಿದ್ದಾರೆ. ಆಫೀಸ್ಗೆ ಬತ್ತುಪ್ಪನಾಗ ಒಂಜಿ ಜಸ್ಟ್ ಎಂಕಲ್ ಒಂಜಿ ಪಾತ್ರ ಕೇಳ ಸರ್ ಈಗ ಪೂರ ಹೆಣ್ಮ ಸರ್ತಿ MLA ಆಗ್ತಾರೆ ನಿಕ್ಲೆ ಪೂರ ಹೈಯೆಸ್ಟ್ ಹೆಣ್ಮ ಸರ್ತಿ ಬಂದ ಹೈಯೆಸ್ಟ್ ಬೇತೇರ್ಲಿಂಜ 10 ಸರ್ತಿ MLA ಆಯ್ನ ಈಗ CM ಕ್ಯಾಂಡಿಡೇಟ್ ಆದಾಯ ಲಾಬಿ ಮಲ್ಪುಜಾರ್ ಪಣ್ಣಾಗ ಎಂಕ್ಲೆಗೆ ಎಂಚ ಪಣ್ಣ ಎಂಕ್ಲೆ ಏಪಲ ಲಾಬಿ ಮಲ್ಪುಜ ಎಂಕ್ಲು ಓಲುಪ್ಪು ಆಡೆ ಬತ್ತದು ಮಿನಿಸ್ಟ್ರಿ ಶಿಪ್ ಕೊರ್ಪೇರು ಅಂಚ ಪಣ್ಣಾಗ ರಮನಾಥ್ ರಾಯ್ನ ಪುದರ್ಲ ಬತ್ತನು. ರಮನಾಥ್ ರಾಯ್ ಏಪಲ ಡೆಲ್ಲಿಗೆ ಬೋದು ಮಿನಿಸ್ಟ್ರಿ ಶಿಪ್ ಕೊರ್ಲೆ ಎಂದು ಲಾಬಿ ಮಲ್ಪನ ವಿಚಾರ ಇಚ್ಚಿ ಆ ರೀತಿನ ಅಡೆ ಮಿನಿಸ್ಟ್ರಿ ಶಿಪ್ ಬರ್ಕೊಂಡು ಅವು ನಮ್ಮ ತುಳುನಾಡದ ವಿಶೇಷತೆ ಕೊಡಂಜಾಗಡೆ ಅವೇ ವಿಧಾನಸಭೆ ಒಂಜಿ ಚರ್ಚೆ ಒಂದಿತ್ತಂದ್ರೆ 7 ಕೋಟಿ ಖರ್ಚು ಮಾಡ್ತದೆ MLA ಆಯಿರೋದು. ಅಪ್ಪಗ ನಮ್ಮ ಉಡುಪಿ ಭಾಗದ ಒಂಜಿ MLA ಬಂದಿರೋ ನಾನು 1 ನಯ ಪೈಸೆ ಖರ್ಚು ಮಾಡಿಲ್ಲ ಕೋಟ ಶ್ರೀನಿವಾಸ ಪೂಜಾರಿ. ಇಂದು ಈ ಮಣ್ಣದ ಒಂಜಿ ಗತ್ ಕೇನ್ ಟೈಲರ್ ನಡೆದು ಶುರುವಾದ ನಿಜವಾದ ಕೇನ್ ಟೈಲರ್ ಎಲಿಜಬೆತ್ ಟೇಲರ್ ಬಂದ್ಪುಣ ಭಾರಿ ಮಲ್ಲ ಪ್ರಸಿದ್ಧ ನಾಯಕಿ ಹಾಲಿವುಡ್ದ ಎಲಿಜಬೆತ್ ಟೇಲರ್ ಅಂತ ಫೇಮಸ್ ಆಗಿರೋದು ಹತ್ರ ಆರ್ಲ ಆ ಪುದರನ್ನ ಕೇನ್ ಟೇಲರ್ ಮಂತೊಂಡಿರು ಅಲ್ತರದ್ದು ಈಡೆ ಮುಟ್ಟ ಸಿನಿಮಾ ಜರ್ನಿಡ್ ತುಳು ಇಂಡಸ್ಟ್ರಿಡ್ ಎತ್ತೆತ್ತೋ ಸಿನಿಮಾ ಬೈದಳು ನಮ್ಮ ಮಾರ್ಕೆಟ್ ಮಲ್ಲ ಇಜ್ಜಂದ್ರ ಕಾರಣದ ಹತ್ರ ತುಳು ನಾಟಕಲ್ ಬತ್ತಂಡು ವಿಜಯ್ ಕುಮಾರ್ ಕೋಡಿಯಾಲ್ ಬೈಲ್ ಬೊಕ್ಕ ದೇವದಾಸ್ ಕಾಪಿಕಾಡ್ ಮೆಕ್ಲೊಂಜಿ ತುಳು ನಾಟಕ ರಂಗದ ರಡ್ಡು ಕಣ್ಣಲ್ಲಿತ್ತನ ಲೆಕ್ಕ ನವೀನನ್ನೇ ಮಸ್ತ್ ಜನ ಎನ್ನಿದ್ದಾರೆ. ನವೀನಣ್ಣಗೆ ಪಂಡ ನವೀನ್ ಡಿ ಪಡೀಲ್ ಐಕು ತುಂಬು ಮಾಧವ್ ಶಕ್ತಿ ನಗರ್ ನವೀನ್ ಡಿ ಪಡೀಲ್ಗೆ ಕುಶೇಲ್ ದರಸೆ ಆ ಟೈಟಲ್ ಎಂಜಿನ ಬೈದ್ರು ಬಂದಾಗ ಒಂದು ಸಂಘ ಸಂಸ್ಥೆ ಮಿನಿ ಕೊರದುಪ್ಪು ಒಂದು ಎನ್ನುದು ಪೇರು ಮಸ್ತ್ ಜನ ಅಂಚತ್ತ ಟೈಟಲ್ ಬೈದಿನಿ ಆರೆಗೆ ಆ ಒಂಜಿ ಬಿರುದು ಕೊರಡೊಂದಾಂಡ ಇಡೀ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಇಡೀ ತುಳುನಾಡು ಒಂಜಿ ಮಂಗಳೂರು ಮಿತ್ರ ಸಮಿತಿ ಮಂಗಳೂರು ಮಿತ್ರ ಕರಾವಳಿಯಲ್ಲಿ ಐಟ್ ಒಂಜಿ ಡಿಬೇಟ್ ಆದಿತ್ತದು ಮಾತೆಲ್ಲ ಸೇರ್ದು ನಿಕ್ಲೊಂಜಿ ಪುದರ್ ಕೊರ್ಲೆ ಯಾರೀಗ ಯಾರನ್ನ ಒಂಜಿ 4 ಪುದರ್ ಕಡಪಡ್ದೆ ಮನದ ಪೇಪರ್ ಬರ್ತಿದ್ರು ಕುಶೇಲ್ ದರಸೆ ನವೀನ್ ಡಿ ಪಡೀಲ್ ಐಡದ ಬಕ್ಕ ತೆಲಿಕೆದ ಬಳ್ಳಿ ದೇವದಾಸ್ ಕಾಪಿ ಕಾರ್ಡ್ ಇನಿ ಶಾರದಾ ಕಲಾ ಆರ್ಟ್ಸ್ ಮಂಜೇಶ್ವರ ಐದು ದುಂಬೆಂಗ್ಳು ರಚನಾ ಆರ್ಟ್ಸ್ ಮಲ್ತಿತ್ತ ನೆಕ್ಸ್ಟ್ ಎಂಗ್ಳು ಆನ್ ಹೈದರಾಬಾದ್ ಪೋಯೆ ಯಾಲ್ನ ಇನ್ನುವೇ ಆಕ್ಟಿವಿಟೀಸ್ ಇಡಿತ್ತೆ ಡ್ರಾಮಾ ಮಲ್ತೊಂದಿತ್ತ ನೆಕ್ಸ್ಟ್ ಹೈದರಾಬಾದ್ ಅವೇ ವೇದಿಕದ ಕಾರಣದ ಹತ್ರ ಇಂಕೊಂಜಿ ಅವಕಾಶ ತೆಕ್ಕೊಂಡು ದೆನ್ ನೆಟ್ಟೊಂಜಿ ಭಾರಿ ಶೋಕದ ಅವಕಾಶ ಬನ ಸಿನಿಮಾಡು ನಿಜವಾದಲ ಒಂಜಿ ಕಮಿಟ್ಮೆಂಟ್ ನಿತಿನ್ ಅಂತ ಡೈರೆಕ್ಟರ್ ಸಾಧಾರಣ ಒಂಜಿ ಡೈರೆಕ್ಟರ್ ಬಂದಾಗ ಆಗ್ಲೇ ಒಂಜಿ 4 ಜನ ಕೋ ಡೈರೆಕ್ಟರ್ ನಗಲು ಉಪ್ಪೇರು 4 ಜನ ಅಸಿಸ್ಟೆಂಟ್ ಡೈರೆಕ್ಟರ್ ನಗಲು ಉಪ್ಪೇರು 4 ಜನ ಅಸೋಸಿಯೇಟ್ ಡೈರೆಕ್ಟರ್ ನಗಲು ಏತೆ ಮಲ್ಲ ಡೈರೆಕ್ಟರ್ ಆನಂದ ಇದನ್ನ ಕ್ಲಿಯರ್ ತಗೊಂಡ ಅಥವಾ ಮಲ್ಲ ಡೈರೆಕ್ಟರ್ ನಗಲಿ 10-15 ಜನ ಡೈರೆಕ್ಟರ್ ನಗಲು ಉಪ್ಪೇರು
ಅಕ್ಲದಲ್ಲಿ ಒಂದು ಸ್ಕೆಚ್ ಮಾಡಿದ ಕೊರ್ಪೇರು ಅಕ್ಲ ಡೈರೆಕ್ಷನ್ ಅಂತ ಒಂದು ಉಪ್ಪು ಸಿನಿಮಾ ಉಪ್ಪನ ಮೂಜಿ ಅಂಶ ಪ್ರೀ ಪ್ರೊಡಕ್ಷನ್ ಶೂಟಿಂಗ್ ಬೊಕ ಪೋಸ್ಟ್ ಪ್ರೊಡಕ್ಷನ್ ಮಸ್ತ್ ಸಂದರ್ಭಡು ಸಿನಿಮಾ ಹಾಲ್ ಆಪಣೆಂಚ ಪಂಡ ಶೂಟಿಂಗ್ ಪೂರ ಬಾರಿ ಶೋಕ ಆದುಕೊಂಡು ಕತೆ ಪೂರ ಬಾರಿ ಬರಲ ಆದುಕೊಂಡು ಪೋಸ್ಟ್ ಪ್ರೊಡಕ್ಷನ್ ದ ಸಂದರ್ಭಡು ಆ ಎಡಿಟಿಂಗ್ ಆನಾಗ ಏರು ಕುಲ್ಲುವೇರು ಅನ್ಪಣ ಬಾರಿ ಇಂಪಾರ್ಟೆಂಟ್ ಆದುಕೊಂಡು ಯಾನ್ ನಿತಿನ್ ತೂತಾನು ಒಂಜಿ ಎಲ್ಲಿ ಒಂಜಿ ಬಾಲೆನು ಎಂಚ ತೂವಡಾಪುಂಡು ಅಂಚ ಆ ಸಿನಿಮಾದ ಬಗ್ಗೆ ಆಸಕ್ತಿ ವಹಿಸಿದಾರೆ ಆ ಪರಿಶ್ರಮ ಪಾಡ್ದೇರು ಒಂಜಿ ಶ್ರೀಕೃಷ್ಣ ಬಣ್ಣ ಒಂಜಿ ಪಾತ್ರ ಉಂಡು ಕರ್ಮಣ್ಯವಾಧಿಕಾರಸ್ತೆ ಮಾಪಲ ಹೆಚ್ಚು ಕದಾಚನ ಪ್ರಯತ್ನ ಮಾತ್ರ ನಮ್ಮ ಪ್ರಯತ್ನ ಎತ್ತು ಬಂತು ಬಿಡು ಅವು ನಮ್ಮ ನೆಕ್ಸ್ಟ್ ಐತ ಫಲಾಫಲ ಅವು ಐಕೊಂಡೆ ಅವು ಎಂಚ ಅವು ಭಗವಂತ ತೀರ್ಮಾನ ಮಲ್ಪು ನಮ್ಮ ಬಾರನು ಬಿತ್ತನಂದಾಂಡ ಡೈಲಿ ಏನು ಒಕ್ಕುತ್ತುವೆರೆಚ್ಚು ಹೊರ ಬಿತ್ತದ ಬಿಟ್ಟು ಮುಗಿಂಡು ನಮಗೊಂದು ಗ್ಯಾರಂಟಿ ಯೂನಿವರ್ಸಿಟಿ ಒಂಜಿ ಕನೆಕ್ಷನ್ ಅಂಜನೇನತ್ತ ಪ್ರೊಡ್ಯೂಸರ್ ಮನೊಣ್ಣೆ ಪ್ರತಿಯೊಂದು ವಿಚಾರ ಎಲ್ಲ ಭಾರಿ ಕೂಲ್ ಆಗ್ದೈತೊಂದು ಒಂಜಿ ಟೀಮ್ ಒಂಜಿ ವೈಬ್ ಎತ್ತು ಬೇಕಾ ಮುಗಿಂಡು ಸಿನಿಮಾ ಶೂಟಿಂಗ್ ಪೂರ ಒಂಜಿ ಬಾರಿ ಬರೋದು ಎಕ್ಸ್ಪೀರಿಯನ್ಸ್ ಅವು ತುಳು ಬಣ್ಣದ ವಿಶೇಷತೆನೇ ಅಂಚ 1980 ಸಂದರ್ಭಗಳು ನಮಗೂ ಪೂರ ಗೊತ್ತು ಮಲಯಾಳ ಸಿನಿಮಾ ಇಂಡಸ್ಟ್ರಿ ಎಂಚೆ ಇತ್ತು ಇನಿ ಎಂಚೆ ಉಂಡು ಮಲಯಾಳಂ ಸಿನಿಮಾ ಇಂಡಸ್ಟ್ರಿ ಅಂಚನೆ ತುಳು ಸಿನಿಮಾ ರಂಗ ಕೂಡ ಬಾರಿ ಮಲ್ಲೆಡೆ ಬುಳೆಯಾಡೆ ಪಂಡದ ಒಂಜಿ ಪ್ರಾರ್ಥನೆ ಅಂಚನೆ ಮ್ಯೂಸಿಕ್ ಅಂಚಿನ ಜಯಕೀರ್ತಿ ರಜಾಕ್ ಬಾಯ್ ಸ್ಕ್ರಿಪ್ಟ್ ಮಾತ್ರೆಗಳ ಒಕ ಈ ಸಿನಿಮಾಡ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಭಾಗವಹಿಸಿದ ಮಾತ್ರೆಗಳ ಧನ್ಯವಾದಗಳು ಅಂಚನೆ ಎಂಕ್ ಗೊತ್ತಿತ್ತು ಅಂಚನ ಅವು ಟಿವಿ 9 ಆದಪ್ಪು ಸುವರ್ಣ ನ್ಯೂಸ್ ಆದಪ್ಪು ಉದಯವಾಣಿ ಆದಪ್ಪು ಪ್ರಜಾವಾಣಿ ಆದಪ್ಪು ವಿಜಯ ಕರ್ನಾಟಕ ಆದಪ್ಪು ಸಂಯುಕ್ತ ಕರ್ನಾಟಕ ಆದಪ್ಪು ಮಾತಾ ಸಂಪಾದಕರಿಗೆ ಒಂಜಿ ರಿಕ್ವೆಸ್ಟ್ ಮಲ್ಪನಾಗ ಜಸ್ಟ್ ಒಂಜಿ ವಾಯ್ಸ್ ಮೆಸೇಜ್ ಮಾತ್ರ ಪಾಡ್ದೆ ಒಂಜಿ ಕಂಟೆಂಟ್ ಪಾಡ್ದು ಸರ್ ಒಂದು ಯಾನ್ ಒಂಜಿ ರಿಕ್ವೆಸ್ಟ್ ಮಂತೊಂದಿಲ್ಲ ಇದು ನನ್ನ ಸ್ವಾರ್ಥ ಧೈರ್ಯದ ಒಂಜಿ ಪ್ರಿಂಟ್ ಮಲ್ಪೋಡು ಬಂದಾಗ ವೆರಿ ಫಸ್ಟ್ ಟೈಮ್ ಕರ್ನಾಟಕದ ಮಾತಾ ಪೇಪರ್ ಅವನ್ ಕ್ಯಾರಿ ಮಾಡ್ತಿದ್ದೀರಿ ಮಾತಾ ಚಾನಲ್ ಅವನ್ ಕ್ಯಾರಿ ಮಾಡ್ತಿದ್ದೀರಿ ಅಕ್ಲಿಗಳ ಎನ್ನೋ ಪೂರಕ ಧನ್ಯವಾದ ಅಂಚನೆ ಸಿನಿಮಾಗಳ ಇದರ ಮಾತುಗಳ ಆಶೀರ್ವಾದ ಪಡು ಥ್ಯಾಂಕ್ ಯು ಸೇರಿದಂಚಿನ ಮಾತೆರೆಗ್ಲ ಎನ್ನ ಉಡಲ್ ಸೋಲ್ ಮೇಲು ಬಾರಿ ಮಸ್ತ್ ಶಾರ್ಟ್ ಟೈಮ್ ಲೆಪ್ನೇಟ್ ಮಸ್ತ್ ಜನ ಬೈದಾನೆ ಈ ಜನ ಬರ್ಕೊಂಡು ಎಕ್ಸ್ಪೆಕ್ಟ್ ಮಾಡ್ತಿದ್ದಾನೆ ಮಾತಾ ಫ್ರೆಂಡ್ಸ್ ಫ್ಯಾಮಿಲಿ ರಿಲೇಟಿವ್ಸ್ ವೆಲ್ ವಿಶರ್ಸ್ ಮಾತೆರೆಗ್ಲ ಬರ್ತಡೆಗೆ ಮಸ್ತ್ ಥ್ಯಾಂಕ್ ಯು ನಾನು ಬೆಂಗಳೂರಿಂದ ಬಂದಿರೋ ಫ್ರೆಂಡ್ಸಿಗೆ ಕೂಡ ತುಂಬ ಥ್ಯಾಂಕ್ಸ್ ಬಂದಿರೋದಕ್ಕೆ ಸೊ ಹೆಂಗೆ ಸಡನ್ ಪಾತಿರ್ ಬೇಡ ದಾದಾ ಪಾತಿರ್ ಅಂತ ಗೊತ್ತಾ ಬುಜಿ ಬಟ್ ನಾನು ಆಲ್ ಐ ಕ್ಯಾನ್ ಜಸ್ಟ್ ಸೇ ಇಸ್ ಲೈಕ್ ಥ್ಯಾಂಕ್ ಯು ಬಂದು ಫಸ್ಟ್ ನಿತಿನ ಸ್ಟಾರ್ಟ್ ಮಾಡ್ಕೊಂಡು ಬಂದ ಲೈಕ್ ಯಾರೊಂಜಿ ಬ್ಲ್ಯಾಂಕ್ ಶೀಟ್ ಅದು ಬಂದಿತ್ತೆ ವೆನ್ ಐ ಕೇಪ್ ಸೆಟ್ ಲೈಕ್ ನಾನು ಬಂದಿದ್ದೆ ಹೆಂಗೆ ಆ ಥರ ಎಕ್ಸ್ಪೀರಿಯನ್ಸ್ ಇದ್ದೆ ಅಂತ ದಾದಾ ಮಾಡ್ಬೇಕು ಗೊತ್ತುಜಿ ಇಂದು ಬಟ್ ನಿತಿನ ಒಂಜಿ ಪಾತಿರ ಬಂದಿದ್ದೇರು ಹೆಂಗೆ ಹೊಸ ಆ್ಯಕ್ಟರ್ ಲೈಕ್ ಹೊಸ ಪ್ರತಿಭೆದಕ್ಲೊಟ್ಟಿಗೆ ಬೇರೆ ಬೇರೆ ಮಸ್ತ್ ಇಷ್ಟ ಆಗ್ತದೆ ಆ್ಯಕ್ಟಿಂಗ್ ಡೆಪ್ಪೈರ್ ಹೆಂಗೆ ಮಸ್ತ್ ಇಷ್ಟ ಅಂದ್ರೆ ಆ ಪಾತ್ರಕ್ಕೆ ಹೆಂಗೆ ಆಕ್ಚುಲಿ ಮಸ್ತ್ ಧೈರ್ಯ ಬರ್ತಿದೆ ಓಕೆ ಐ ಕ್ಯಾನ್ ಡೂ ಬಿಕಾಸ್ ಡೈರೆಕ್ಟರ್ ನಮಗೆ ಈತ ಒಂಜಿ ಹೋಪ್ ದಿತ್ತೇರ್ ಬಂದರೆ ಎಂಕ್ಲ ಆ್ಯಕ್ಟ್ ಅನ್ಪ ವೇರ್ ಬಂದು ಸೊ ಆರ್ ದಾರ ಪಂತೇರು ಐಕ್ ತಕ್ಕ ಅರಿತೇರು ಎಂಕ್ಲ ನಂಬರ್ ಆಕ್ಚುಲಿ ಇಡೀ ಎಂಕ್ಲ ಶೂಟಿಂಗ್ ಬಂದಿರು ಖಾಲಿ ಒಂಜಿ ಸೀನ್ ಮಾತ್ರ ಕಟ್ ಬಿಕಾಸ್ ಪೂರ ಸೀನ್ ಎಲ್ಲ ಮೂವಿ ಉಂಡು ಆ ಒಂಜಿ ಮಾತ್ರ ಎಕ್ಸ್ಟ್ರಾ ಸೀನ್ ಬಿಕಾಸ್ ಅದು ಡೈರೆಕ್ಟರ್ ಆಲ್ರೆಡಿ ಇತ್ತು ಎಂಕ್ಲ ಮೂವಿ ಈತೆ ಸೀನ್ ಇಪ್ಪು ನಿಂದು ಸೊ ಥ್ಯಾಂಕ್ ಯು ನಿತಿನ್ ಅಣ್ಣ ಫಸ್ಟ್ ಆಫ್ ಆಲ್ ಹೆಂಗ್ ಚಾನ್ಸ್ ಕೊರ್ನೇಕ್ ಆ್ಯಂಡ್ ನಾನು ರಜಾಕ್ ಸರ್ ರೂಪ ನೋಡು ಫಸ್ಟ್ ಎಂಕ್ಲೆ ಮೂವಿ ಸ್ಟಾರ್ಟ್ ಆಗಿದ್ದು ಎಂಕ್ಲೆಗೆ ಒಂಜಿ ವರ್ಕ್ಶಾಪ್ ಅಂತ ಇದ್ದೇನೆ ಆ್ಯಂಡ್ ಆರ್ ಎಂಚ ರೀಡಿಂಗ್ ಕೊಡ್ತಿದ್ದೇನೆ ಬಂದ ಆರು ಎನ್ನ ಕ್ಯಾರೆಕ್ಟರ್ ಪ್ಲೇ ಬಂತಿದ್ದಾರೆ ಹೆಂಗೆ ತೋರಿಸ್ಬೋದು ಇಂಚ ಪನ್ನೋಡು ಇಂಚ ಹಾಕೊಂಡು ಸೊ ಇಟ್ ವಾಸ್ ಲೈಕ್ ಹೆಂಗೆ ಮಸ್ತ್ ಈಸಿ ಆ್ಯಂಡ್ ಹೆಂಗೆ ತಾನೆ ಜಂಗಾರ್ ಪಂತೆ ಇಂಚ ಏನಂಚ ಮನ್ಪೋಡು ಸೊ ಅಂಚನೆ ಮಂತೆ ಎಂದು ಎನ್ನದೇನು ಆ್ಯಂಡ್ ಮನುವನ್ನ ಎಂಗ್ಲ ಪ್ರೊಡ್ಯೂಸರ್ ಸೊ ಎಂಗ್ಲೆ ಸ್ಟಾರ್ಟಿಂಗ್ ಗೊತ್ತೇಜ್ ಎಂಗ್ಲ ಪ್ರೊಡ್ಯೂಸರ್ ಹೆಂಗೆ ಒಟ್ಟಿಗೆ ಅಂಚಿಂಚ್ ಪೋ ಅಂತ ಪ್ರೀ ಪ್ರೊಡಕ್ಷನ್ ಒಂದಿನ ಸಡನ್ ಬಂದಿದ್ದಾರೆ ಪ್ರೊಡ್ಯೂಸರ್ ಎಂದು ಬಟ್ ಆಸ್ ಅ ಪರ್ಸನ್ ಯಾರು ಎಂಗ್ಲಿಗೆ ಪ್ರೊಡ್ಯೂಸರ್ ಗೊತ್ತಾಗ್ನೇ ದುಂಬೆ ಎಂಚೆತ್ತೇರು ಗೊತ್ತಾಗಿ ಬುಕ್ಕಲ್ಲ ಸೇಮ್ ಅಂಚನೆ ಅಲ್ಲೇರು ಆ್ಯಂಡ್ ಹಿ ಇಸ್ ವೆರಿ ಪ್ಯಾಷನೇಟ್ ಅಬೌಟ್ ದ ವರ್ಕ್ ಈಸ್ ಡೂಯಿಂಗ್ ಲೈಕ್ ಆರ್ ಫಸ್ಟ್ ಬಂದಿದ್ದೇರು ಫಸ್ಟ್ ಒಂಜಿ ಶೆಡ್ಯೂಲ್ ಒಂದು ಆಯ್ಬೇಕು ರ್ಯಾಪ್ ಆಯ್ಬೇಕು ಅಪ್ಪಗೇನೆ ಎಡಿಟಿಂಗ್ ಆಗೋಡು ಸೊ ದಟ್ ದಾದಾನ ಸೀನ್ ಬೋರ್ಡ್ ಇತ್ತಿನ ನಮ್ಮ ರೀಶೂಟ್ ಮಾಡ್ಬೇಕು ಬೋರ್ಡ್ ಇತ್ತು ನಾನು ಹಿ ವಾಸ್ ವೆರಿ ಪ್ಯಾಷನೇಟ್ ಅಬೌಟ್ ದಟ್ ಸೊ ದಟ್ ಈಸ್ ವಾಟ್ ಸಮಥಿಂಗ್ ಲೈಕ್ ಏನಾರ ಬಂದು ಇದು ಮಲ್ಲೆಜ್ಜಿ ಹಂಗೆ ಕಟ್ ಬಂದು ಇನ್ನೊಂದು ಆ ಸೈಡ್ ಇರ್ಬಾರ್ದು ಈ ಸೈಡ್ ಇರ್ಬಾರ್ದು ಅಂದಿಜ್ಜಿ ನಮ್ಮ ರೀಶೂಟ್ ಮಾಡ್ಬೇಕಂದ್ರೆ ಬಂದಿದ್ದೇರು ಸೊ ಆಸ್ ಅ ಪ್ರೊಡ್ಯೂಸರ್ ಲೈಕ್ ಹೆಂಗ ಬಿತ್ತು ನಂಬಿಕೆ ಇದಿಲ್ಲ ಹೆಂಗೆ ಒಂದು ಲೀಡ್ ಲೈಕ್ ಯಾನ್ ಸ್ಟಾರ್ಟಿಂಗ್ ಇದು ಬಂದಂತೆ ಈ ಮೂವಿದ ಹೀರೋ ಯಾನತ್ತು ಈ ಮೂವಿದ ಹೀರೋ ಸ್ಟೋರಿ ಇಂದು ಫಸ್ಟ್ ಯಾನ್ ಸ್ಟೋರಿಗೆ ಏನಾಗ ಹೆಂಗೆ ಆಕ್ಚುಲಿ ಗೂಸ್ ಬಂದು ಬರ್ತಿತ್ತು
ಲೈಕ್ ಆರ ಇನ್ಸ್ಟಾಲೇಷನ್ ಇಂದ ಪನ್ ಲೆಕ್ಕ ಚೂರ್ಚೂರೆ ಪಂತ ಸ್ಟಾರ್ಟಿಂಗ್ ಎಲ್ಲ ಫುಲ್ ಪಂತಜೀರು 1 ಲೈನ್ ಮಾತ್ರ ಪಂತೀನಿ ಬಟ್ ಇತ್ತೆಲ್ಲ ಇಂಕ ಕೆಲವು ವಿಷಯ ಇಂಕ್ಲ ಗೊತ್ತುಜಿ ಸೊ ಯಾರು ಅಕ್ಟೋಬರ್ 23 ಕಾತೊಂದುಲ್ಲೆ ಆ್ಯಂಡ್ ಎಂಗ್ಲ ಜಯಕಾರ್ತಿ ಸರ್ ನಮಗೆ ನೋಡಿ ಎಂಗ್ಲ ಮ್ಯೂಸಿಕ್ ಡೈರೆಕ್ಟರ್ ನಿಕ್ಲೆ ಆ್ಯಕ್ಚುಲಿ ಮೂವಿ ತೂನಾಗ ನಿಮಗೆ ಫೀಲ್ ಆಗೋದು ನಾರ್ಮಲ್ ದಾದ ಹೋಗ್ಕೊಂಡು ಅಂಚ ಇಜ್ಜಿ ಮ್ಯೂಸಿಕ್ ಒಂಚೂರು ಬೇತೆ ಫ್ಲೇವರ್ ಉಂಡು ಬಿಕಾಸ್ ಆರ್ ಕಂಪ್ಲೀಟ್ ಅರ್ನ ಫ್ಲೇವರೇ ಬೇತೆ ಅವು ಅರ್ನನೇ ಒಂಜಿ ಬೇತೆ ನೆಟ್ಟಿಪ್ಪು ಆರ್ ಮನಿ ಪಂದೆ ಕುಳ್ಳಾಗಲ್ಲ ಮನಸ್ಸು ಅಂತ ಒಂದೇ ಇಪ್ಪೇರು ಲಾಸ್ಟ್ ಅವೇ ಮ್ಯೂಸಿಕ್ ಎಂಗ್ಲ ಮೂವಿ ಹಿಡಿಪುಣಿ ಯಾರು ಒಂದಿನ ಎಂಗ್ಲ ಹೊತ್ತಿಗೆ ಉತ್ತುನಾಗದಾನ ಅಂತ ಅಂತೀರು ನನಗೆ ಅವೇ ಮ್ಯೂಸಿಕ್ ಒಂದು ಸೀನ್ ಪಾಡ್ದೇರು ಆರು ಪ್ರತಿಯೊಂದು ಸೀನ್ ಎಂಗ್ಲ ದಾದ ಆ್ಯಕ್ಟ್ ಬಂದು ಅವೇನು ಎಡೆ ಲಕ್ಕದು ಕೊಡ್ತೇರು ಆ್ಯಂಡ್ ಎಂಗ್ಲ ಲೈಕ್ ಇಟ್ ವಾಸ್ ಲೈಕ್ ಒಂದು ಟ್ರಿಪ್ ಎಂಕ್ಲೆ ಏತ್ ಬೇಗ ಮುಗಿನ್ ದಾಲ ಗೊತ್ತಾಗ್ತಜಿ ಆ್ಯಕ್ಚುಲಿ ಮುಗಿನಾಗ ಆ್ಯಕ್ಚುಲಿ ಬೇಜಾರಾನೆ ಎಂಕ್ಲಿಗೆ ಈತ್ ಬೇಗ ಮುಗಿನ ಬಂದು ಸೊ ಎಂಕ್ಲಿಗೋರ ವರ್ಷಗೋರ ಕುಟುಂಬದಿಲ್ಲ ಪೋಯ್ಲೆ ಕಂಚನೆ ಆದಿತ್ತೇನೆ ಸೊ ಇಂಚ ವರ್ಷ ಕುಟುಂಬದಿಲ್ಲ ಪೋಯ್ರೆ ಇಷ್ಟ ಉಂಟು ಸೊ ವರ್ಷ ಚಾನ್ಸ್ ಕೊಡ್ಲೆ ಐದು ಎಂಕ್ಲ DOP ಅದೊಂದು ನಾವಾಗ ನೋಡು ಎಂಕ್ಲಿಗೆಲ್ಲ ಜಿ ಮೂವಿ ತೂನಾಗ ಎಂಕ್ಲ ಆ್ಯಕ್ಚುಲಿ ನಾಲ್ಸುತ್ತೆ ಇಲ್ಲುಂಟು ಅಲ್ಪ ಒಂಚೂರು ಏರ್ಪೋರ್ಟ್ ಕೈತಲ್ಲಿ ಒಂದು ಡ್ರೋನ್ ಮಿತ್ಕೊ ಒಂದಿಜ್ಜಾನ್ ಡ್ರೋನ್ ಒಂದಿಜ್ಜಾನ್ ಮಾತ್ರ ಡ್ರೋನ್ ಶಾಟ್ಸ್ ಉಂಡು ಆರು ಅಟ್ಟ ಬರ್ತದೇರು ಮಾಡು ಬರ್ತದೇರು ಮರ ಬರ್ತದೇರು ಹೋಯ್ತೋಯ್ತ ಮಿತ್ತು ಬರ್ತದೆ ಒಂದು ಕ್ಯಾಮರಾ ಬರ್ತದೆ ಹೇಳ್ದೇರು ಅದು ಅವು ಆರ್ನ ಪ್ಯಾಷನ್ ಲೈಕ್ ಹಿ ವಾಸ್ ಲೈಕ್ ಟಾಪ್ ನಾಚ್ ನೆಟ್ ಆರ್ನ DOP ದ ನೆಟ್ ಹೇಳ್ಬೇಕ ಮಾತಿರಲ್ಲ ಇವನ್ ಎಂಕಲ್ನ ಆರ್ಟ್ ಡಿಪಾರ್ಟ್ಮೆಂಟ್ ನಂದು ಅನ್ನೇ ಅದಿಪ್ಪಡ್ ಗಣೇಶ್ ಅನ್ನೇ ಅದಿಪ್ಪಡ್ ಪ್ರತಿ ಸೀನ್ ಇಟ್ಲ ಪುಗೆ ಲಕ್ಕೊಂದೇ ಪೂರ್ ಪಿರಾವಡ್ದು ಓಲ್ಲ ನಿಕ್ಲೆಗ್ ಸೀನ್ ಕಾಲಿನ ತೋಜಿ ಪೂರ ಸ್ಮೋಕ್ ಎಫೆಕ್ಟ್ ಇಟ್ಕೊಂಡೆ ಬಟ್ ಪ್ರತಿ ದಿನ ರಾತ್ರಿ ಇಡೀ ಪುಗೆ ಓಲ್ ಬೋರ್ಡ್ ಅಲ್ವಾ ಲಕ್ಕ ದಿತ್ತೆ ಇವನ್ ಎಂಕಲ್ನ ಪ್ರವೀತನ್ನೇ ಎಂಕಲ್ನ ಮಾತೆಲ್ಲ ಟೆಕ್ನಿಕಲ್ ಟೀಮ್ ಎಂಗ್ಲ ಅಸೋಸಿಯೇಟ್ ಕೀರ್ತನನ್ನೇ ಮಾತೆರೆಗ್ಲ ಥ್ಯಾಂಕ್ ಯು ಆ್ಯಂಡ್ ಎನ್ನೊಟ್ಟಿಗೆ ಕೋ ಆ್ಯಕ್ಟರ್ ಮಾತಿರಲ್ಲ ಇವನ್ ಕೃತಿ ಮುಕ್ಕ ಸವಿತಕ್ಕ ಪ್ರಿಯಾ ಮುಕ್ಕ ವಿಕಾಸನ್ನ ಪೂರೆಲ್ಲ ಎಂಕ್ಲೆಗೆ ಆ್ಯಕ್ಚುಲಿ ಒಂಜಿ ಟ್ರಿಪ್ ಲೆಕ್ಕನೆ ಹೇಳ್ತೇನೆ ಹೋಪ್ಫುಲಿ ಹಿಂಗೆ ನನ್ನ ಟ್ರಿಪ್ ಬೇಗ ಹೋಪ ನೆಕ್ಸ್ಟ್ ಇಯರ್ ಬರ್ಪ ಅಕ್ಟೋಬರ್ 23 ಮೂವಿ ಬರ್ಪುನು ಮಾತೆಲ್ಲ ಸಪೋರ್ಟ್ ಬಂತ್ಲೆ ಪ್ರೋತ್ಸಾಹ ಬಂತ್ಲೆ ಇತ್ತೆ ಜಸ್ಟ್ ಒಂಜಿ ಇಲ್ಲೇ ಸ್ಟೆಪ್ ದಿವಂದಿಲ್ಲ ನಾನು ಮಲ್ಲ ಸ್ಟೆಪ್ ದಿಯರ್ ಅಂತ ಚಾನ್ಸ್ ಕೊರ್ಲೆ ಬರೋದು ಥ್ಯಾಂಕ್ ಯು ಹಾಯ್ ನಮಸ್ತೆ ಮಾತೆರೆಗ್ಲ ದಾದ ಪಾತ್ರ ಗೊತ್ತೊಂದಿಜ್ಜಿ ಉಂದೆನ ಫಸ್ಟ್ ಡೆಬ್ಯೂ ಮೂವಿ ತುಳುಟು ಮಸ್ತ್ ಖುಷಿ ಆವೊಂದುಂಡು ಎನ್ನ ಫಸ್ಟ್ ಮೂವಿ ಈ ತಡ್ಡ ಟೀಮ್ ದೊಟ್ಟುಗು ಮಲ್ತೊಂದುಲ್ಲೆ ಬಂದು ಏನ ಫಸ್ಟ್ ಥ್ಯಾಂಕ್ಸ್ ಎಂಗೊಂಜಿ ಎಡ್ಡೆ ಅವಕಾಶ ಕೊರ್ನ ನಿತಿನ್ ಸರ್ ಆವಡು ನಮ್ಮ ಪ್ರೊಡ್ಯೂಸರ್ ಮನು ಸರ್ ಆವಡು ಥ್ಯಾಂಕ್ ಯು ಸೋ ಮಚ್ ಆ್ಯಂಡ್ ಯಾನ್ ದಾದ ಮಂತಡಲ ನಿನ್ನೊಟ್ಟುಗುಲ್ಲ ನಿನ್ನ ಸಪೋರ್ಟ್ ಎಂಕಲುಲ್ಲ ಪಂಡದೆನ್ನ ಏನ ಪಪ್ಪ ಅಮ್ಮ ಏಪಲ ಎನ್ನೊಟ್ಟುಗು ಉಪ್ಪೇರು ಅಕ್ಲೆಗ್ಲ ಒಂಜಿ ಮಲ್ಲ ಥ್ಯಾಂಕ್ ಯು ಯಾನ್ ದಾದ ಪೂರ ಪಾತ್ರೆಡು ಅವನ್ ಪೂರ ಅವ್ರ ಪಾತ್ರೆದು ಮುಗಿತೇವೆ ಮಸ್ತ್ ಸಪೋರ್ಟ್ ಮಾಡಿದೆ ಇಡೀ ಟೀಮ್ ಥ್ಯಾಂಕ್ ಯು ಸೋ ಮಚ್ ಏನೊಂದು ಎಲ್ಲಿಯ ಡ್ರೀಮ್ ಇತ್ತು ಆ್ಯಕ್ಚುಲಿ ಮೂವಿ ಮಲ್ಪೊಡು ಆ್ಯಂಡ್ ಐಟ್ಲ ಏನೋ ಫಸ್ಟ್ ಮೂವಿ ಏನೋ ಅಪ್ಪೆ ಭಾಷೆ ತುಳುಟೆ ಮಲ್ಪೊಡು ಪಂದು ಮಸ್ತ್ ಆಸೆ ಇರ್ತೇನೆ ಐಕ್ ನಮ್ಮ ನಿತಿನ್ ಸರ್ ಮಸ್ತ್ ಸಪೋರ್ಟ್ ಮಾಡಿದ್ರು ಥ್ಯಾಂಕ್ ಯು ಸೋ ಮಚ್ ಸರ್ ಏನೋ ಟ್ರಸ್ಟ್ ಮಲ್ತದೆ ಎಂಕಿ ಒಂಜಿ ಎಡ್ಡೆ ಪಾತ್ರ ಕೊರ್ನಿಕ್ ಥ್ಯಾಂಕ್ ಯು ಸೋ ಮಚ್ ಪೂರೆಲ್ಲ ಬೈದಾರು ಥ್ಯಾಂಕ್ ಯು ನಮ್ಮ ಮೂವಿ 23rd ರಿಲೀಸ್ ಆವೊಂದುಂಡು ಇಂಚೆನೆ ಸಪೋರ್ಟ್ ಮಲ್ತೊಂದು ನಮ್ಮನ್ನು ಗೆಂದ ಆಡೋದಕ್ಕೆ ಏನಂದಿಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಎಂಕ್ಲು ಪ್ರೀತಿದಿದ್ದು ಲೆತ್ತಿನಕ್ಕೆ ಮಾತೆಲ್ಲ ಬೈದಾರು ಬತ್ತಿನಕ್ಕೆ ಥ್ಯಾಂಕ್ಸ್ ಅಂಚನೆ ಅಕ್ಟೋಬರ್ 23rd ಮೂವಿ ರಿಲೀಸ್ ಆವೊಂದುಂಡು ಮಾತೆಲ್ಲ ಸಪೋರ್ಟ್ ಮಲ್ಪಲೆ ಥ್ಯಾಂಕ್ ಯು ಫಸ್ಟ್ ಆಫ್ ಆಲ್ ಮಾತ ಟೀಮ್ದಲ್ಲಿ ಎನ್ನ ಬ್ಯಾಕ್ ಬೋರ್ಡ್ ಒಂಜು ಮಾತೆಲ್ಲ ಬಲ್ಲೆ ಟೀಮ್ದ ಪ್ರತಿ ಊರಿಲ್ಲ ಬಲ್ಲೆ ಬಟ್ ಮಸ್ತ್ ಜನ ಬೈಜೇರು ಮಸ್ತ್ ದೂರ ಮಂಡದು ಅಂಚ ಉಂತಂಡ ಈ ಥಿಯೇಟ್ರ್ ಯಾರು ಒಂದು 10 ಜನ ಇಲ್ಲ ಎಂಕ್ಲ ಆ್ಯಕ್ಚುಲಿ ಎಂಕ್ಲ ಇನ್ನು ಬ್ಯಾಂಕಾಕ್ ಡಿಪೋಡಿತ್ತು ಎಂಕ್ಲ ಶೆಡ್ಯೂಲ್ ಪ್ರಕಾರ ಸೆಪ್ಟೆಂಬರ್ 4 ಎಂಕ್ಲ ಟ್ರೈಲರ್ ರಿಲೀಸ್ ಆಂಡ್ ಮಾತಿರ್ಲೋರ ಮೊಬೈಲ್ ಓಪನ್ ಮಲ್ಪಲೆಗೆ ಯೂಟ್ಯೂಬ್ ಓಪನ್ ಮಲ್ಪಲೆ ಲಹರಿ ಮ್ಯೂಸಿಕ್ ಓಪನ್ ಮಲ್ಪಲೆ ಐಟ್ ಬನ ಟ್ರೈಲರ್ ಉಂಡು ಪ್ರತಿಯೊರ್ಲು ಒಂಜಿ ಸ್ಟೇಟಸ್ ಒಂಜಿ ಬಾಡ್ಲೆ ಸೆಪ್ಟೆಂಬರ್ 4 ರಿಲೀಸ್ ಆಪ್ನ ಮೂವಿ ಅಕ್ಟೋಬರ್ 23 ಎಂಕ್ಲೆಗ್ ಒಂಜಿ ನಮ್ಮ ಸಚಿನ್ ಅಣ್ಣನ ಒಂಜಿ ಮಾರ್ಗದರ್ಶನ ಎಂಕ್ಲ ಅಕ್ಟೋಬರ್ 23 ದಿಯ 22 ಕೆನಡಾ ಇತ್ತು ಬಟ್ ಅವಲ ಎಂಕ್ಲ ಅಕ್ಟೋಬರ್ 1 ದಿಯ ಬಂಡ ಆಕ್ಚುಲಿ ನಿಗ್ಲು ಟ್ರೇಲರ್ ತುಯ್ಯಾರ್ ಯಾನ್ ಧರ್ಮದೈವ ಅಂಡ್ ಧರ್ಮಚಾವಡಿ ರಡ್ಡು ಮಲ್ಪನಗಲ್ ಎಂಕ್ ಟ್ರೇಲರ್ ಕಟ್ ಮಲ್ಪರೆ ಎಂಕ್ ಬಂಗಾಯ್ಸ್ ದಾಯ ಬಂಡ ನೆಟ್ ಸೆಕೆಂಡ್ ಹಾಫ್ ದ ಒಂಜಿ ಶಾರ್ಟ್ ಎಂಕ್ ಪಾರ್ಟ್ ನಂಚನೆತ್ತಿ ದಾಯ ಬಂಡ ಒಂಜಿ ಕ್ಯಾರೆಕ್ಟರ್ ಸೆಕೆಂಡ್ ಹಾಫ್ ಚೇಂಜ್ ಆವೊಂದು ಪೋಪುಂಡು ಯಾನೆಲ್ಲ ನವೀನ್ ಅಂಡೆಲ್ಲ ನಮ್ಮ ಎಡಿಟರ್ ಒಂಜಿ ರಡ್ಡು ಮೂಜಿ ದಿನ ಕುಲ್ಲದ ಖಾಲಿ ಒಂಜಿ ಎಡಿಟಿಂಗ್ ದ ಒಂಜಿ ಕ್ಲಿಪ್ ತೆಪ್ಪ್ಯಾರ ದಾಯ ಬಂಡ ಎಂಕ್ಲ ಸೆಕೆಂಡ್ ಹಾಫ್
ಏರ್ನ ಕ್ಯಾರೆಕ್ಟರ್ ಪಾಡಲ್ಲ ಓಕೆ ಸ್ಟೋರಿ ರಿವೀಲ್ ಆಪನ ರೀಸನ್ ಅಂಚನೆ ಔಟ್ ಆಫ್ ಕಂಟ್ರಿ ತವಳ ಎಂಕ್ಲ ದೀನ ಪಂಡ ದಾಯವಂಡ ಸಮ್ ರೀಸನ್ಸ್ ಇರಲ್ಲ ಕ್ಲೈಮ್ಯಾಕ್ಸ್ ಸಮಥಿಂಗ್ ಅಂತ ದೆತ್ತೆರ್ಡ ಎಂಕ್ಲೆಗ್ ಪಂಡ ಸ್ಟೋರಿದ ಗ್ರಿಪ್ ಪೋಪುನೊಂದು ರೂಪಕ್ಕೆ ಈರ್ನೊಳ ಜಾಸ್ತಿ ಶಾರ್ಟ್ ಪಾಡ್ಜಿ ದಾಯಂದಿರೇ ಗೊತ್ತುಂಡು ಆಕ್ಚುಲಿ ನಿಗ್ಲು ಎಂಚಿನ ಈ ಹಾರ್ಶ್ ಶೇಡ್ ತುಯ್ಯಾರ ನಮ್ಮೆಡ್ ಅದೇ ಕಾಮಿಡಿ ಉಂಡು ಅಂಡ್ ಶಶಿಯನ್ನ ಹೊರಬಿದೆ ಎದುರು ಬಲ್ಲಿ ಶಶಿಯನ್ನ ಶಶಿರಾಜ್ ಈ ಮನುಷ್ಯ ಒನ್ ಆಫ್ ದ ಬೆಸ್ಟ್ ಕಾಮಿಡಿಯನ್ ಆಪಿರ್ ನಮ್ಮ ಮೂವಿ ಅವಂತೂ 100%. ದಯಪಂಡ ಆರ್ನ ಮ್ಯಾನರಿಸಮ್ ನಮ್ಮ ರಜಾಕ್ ಬಾಯ್ ಅವಡ್ ಪ್ರವೀಣ್ ಕೊಡಕಲ್ ಇಂಬೇರೆ ಎಂಚಿನೆಲ್ಲ ಅಂಜಿ ಸ್ಕ್ರೀನ್ ಇಡು ತೋಜಿ ಬೇರ ನೆನಪುದಿಲ್ಲ ಇಂಬೇರೆ ಎಂಚಿನ ನಿಗ್ಲನ್ ತೆಲಿಪ ಬೇರೆ ಸ್ಕ್ರೀನ್ ಈಗ ಮೈನ್ ಕಾರಣ ಕಟ್ತೀರಿ 2 ಜನ ಒಂಜಿ ರಜಾಕ್ ಪುತ್ತೂರ್ ಬುಕ್ ಒಂಜಿ ಪ್ರವೀಣ್ ಕೊಡಕಲ್ ಅಗ್ಲು ಬರೀನ ಡಯಲಾಗ್ ಆಲ್ಮೋಸ್ಟ್ ಮಸ್ತ್ ಪಂಚ ಆಪುಂಡು ಅಂಡ್ ಯಾನ್ ಈ ಸ್ಟೆಪ್ ದೇಪುನಾಗ ಒಂಜಿ ನರಮಣ್ಯ ಮರಪಿ ಒಂಜಿ 2 ಜನ ಮರಪಿರ ಒಂಜಿ ರಮೇಶ್ ರೈ ಕುಕ್ಕುವಲ್ಲಿ ಫಸ್ಟ್ ಯಾನ್ ಸ್ಟೋರಿ ಎಂಕ್ಲ ಡಿಸ್ಕಸ್ ಮಾಡ್ತದ ಎಂಕ್ಲ ಕನತ್ತನೆ ಅವಿಡ್ದು ಬುಕ್ಕ ಎಂಕ್ನೊಟ್ಟಿಗೆ ಪ್ರತಿ ಹೆಜ್ಜೆಡು ಉಂತನಾರು ಒಂಜಿ ಶರತ್ ಆಳ್ವೇರ್ ಆವಡ್ ರಜಾಕ್ ಬಾಯ್ ಆವಡ್ ಅಗ್ಲ ಮಾತಾ ವಿಷಯನ ಬುಡ್ತು ಉಂತದೇರು ಎಂಕ್ನೊಟ್ಟುಗು ಅಂಡ್ ಬನ ಬರ್ಮನ ಟೈಟಲ್ ಹೆಜ್ಜಂಡ್ ಆಕ್ಚುಲಿ ಎಂಕ್ಲ ಬೇತೆ ಟೈಟಲ್ ಪತ್ತೊಂದು ರಿಜಿಸ್ಟರ್ ಮಲ್ಪೇರ ಬಂದಾಗ ಎಂಕ್ಲ ಪತ್ತೊಂದು ಪೋಯಿನ ಟೈಟಲ್ ರಿಜಿಸ್ಟರ್ ಆದಿತ್ತು ಆಲ್ರೆಡಿ ಕುಲಬತ್ತದ ಎಂಕ್ಲ 3 ಜನ ಕುಲ್ಲದನಾಗ ಬನ ಬರ್ಮನ ಟೈಟಲ್ ಬತ್ತನೆ ಅಂಡ್ ನನ್ನೋರ್ತಿ ಹೀರೋಯಿನ್ ಉಲ್ಲಲ್ ಎಂಕ್ ಯಾ ಪಂಡದ ಮಸ್ತ್ ಜನದ ಕ್ಯಾರೆಕ್ಟರ್ ಎಂಕ್ ರಿವೀಲ್ ಬಂಡ ಒಂಜೊಂದು ಶಾರ್ಟ್ ಪಾಡ ಸೆಕೆಂಡ್ ಹಾಫ್ ಎಂಕ್ ಪಾಡರ್ನೆ ಆಪೇದಿ ಅಂಡ್ ಪ್ರಿಯಾ ಶೆಟ್ಟಿ ಒನ್ ಆಫ್ ದ ಬೆಸ್ಟ್ ಪರ್ಫಾರ್ಮರ್ ಅಲ್ಲ ಬಾಂಬೆದಾಲ್ ಅಲ್ಲ ಎಡ್ಡೆ ಮಾಲ್ದಾಲ್ ಅಂಡ್ ಹೋಲ್ ಟೀಮ್ ಮಾತೇರ್ ಎಡ್ಡೆ ಮಾಲ್ದೇರ್ ಪ್ರತಿ ಕ್ಯಾರೆಕ್ಟರ್ ಇಲ್ಲ ಒಂಜಿ ನೂದು ಮಿತ್ ಕ್ಯಾರೆಕ್ಟರ್ ಪ್ರತಿ ಕ್ಯಾರೆಕ್ಟರ್ ಎಡ್ಡೆ ಮಾಲ್ದೇರ್ ಅಂಡ್ ಒಂಜಿ ಪರ್ಸನ್ ಯಾನು ಏಪೋಗ್ಲ ಮರಪೇರ ಬಲ್ಲಿ ದಯಪಂಡ ಎಂಕ್ ಹೊಸಬೇರ್ನೊಟ್ಟಿಗೆ ವರ್ಕ್ ಮಾಡ್ಬೇರೆ ಮಸ್ತ್ ಇಷ್ಟ ಅಂಡ್ ಒಂಜಿ ಜನನ ಪಂಡೇರಿ ಒಂಜಿ ಕ್ಯಾರೆಕ್ಟರ್ ಆರೆ ಮಲ್ಪಾಕತ್ತ ಜಯಪ್ರಕಾಶ್ ಶೆಟ್ಟಿ ಉಳ್ಳೇರದು ಯಾ ಪಂಡೆ ಆವಂದಿ ಎಂಕಿ ಮೋನೆ ಬಾಪ ಒಂದು ಒಂತೀರ್ನ ಎಂಕ್ಲ ಅವಂದ ಅಗ್ಲೆಗ್ಲ ಒಂದು ಬುಕ್ಕ ಪಕ್ಕಡ ಸೆಟ್ ಕಿರಿಕಿರಿ ಅವಂಡೆ ಶರದ ನಡೆಯನು ಇಜ್ಜಿ ಅವ ತೂಲೆ ನಿಂತಿನ ಒಂಜಿ ಜಸ್ಟ್ ಆರನ್ ಪಾಡ್ಲೆ ಯಾನು ಬೋರ್ಚಿಂದೆ ಬಂದೆ ಎಂಕ ಆವಂದಿ ಮುಲ್ಪದಗ್ಲೆ ನೀರನಲ್ಲ ಪಾಡ್ಗ ತೊಂದರೆ ಅಜ್ಜಿನ್ ಬಟ್ ಆ ಮನುಷ್ಯ ಯಾನು ಇನಿ ಜೆಪಿಯನ್ನ ಯಾನ್ ಎಂಕ್ಲ ಇನಿ ಉಂತದ ಬಂಡ ಇತ್ತೆ ಯಾನ್ ಕ್ಯಾಪ್ಟನ್ ಆಫ್ ಶಿಪ್ ಆದಿ ಪಡ್ ಬಾಂಡ ಆ ಶಿಪ್ ದ ಡ್ರೈವರ್ ಜೆಪಿಯನ್ನೆ ಎಂಕ್ಲ ಇನಿ ದಾದ ಉಂತದ ನಾ ಜೆಪಿಯನ್ನೆ ಒಂಜಿ ಆರ್ನೊಟ್ಟಿಗೆ ವರ್ಕ್ ಮಲ್ಪುನಾಗ ಒಂಜಿ ದಿಕ್ಕಿನ ಒಂಜಿ ಸ್ಯಾಟಿಸ್ಫ್ಯಾಕ್ಷನ್ ಸತ್ಯ ಬಂಡ್ಬೇನು ಯಾನ್ ಇತ್ತು ಮೂಜಿ ಫಿಲ್ಮ್ ಮಲ್ದೆ ಬಟ್ ಜೆಪಿಯನ್ನ ಡೆಡಿಕೇಶನ್ ಜೆಪಿಯನ್ನ ಒಂಜಿ ಟೀಮುದ ಮಿತ್ತಿತ್ತಿನ ಪ್ರೀತಿ ಆಂಡ ಒಂಜಿ ಸಬ್ಜೆಕ್ಟ್ ದ ಮಿತ್ತಿತ್ತಿನ ಪ್ರೀತಿ ಅವು ನೆಕ್ಸ್ಟ್ ಲೆವೆಲ್ ನಿಗ್ಲು ದಾದ ಜೆ.ಪಿ. ಶೆಟ್ಟಿನ ಸ್ಕ್ರೀನ್ ಇಡು ಮೀಡಿಯಾ ದೂದರ ವೇಟ್ ಅಕ್ಟೋಬರ್ 23 ಇರ್ದು ಬುಕ್ಕ ಜೆ.ಪಿ. ಶೆಟ್ಟಿ ಆಸ್ ಎ ಆಕ್ಟರ್ ಅದು ಹಿಟ್ ಆಪೇರು ಪಂಡ ಆರ್ನ ಒಂಜಿ ಕೀ ರೋಲ್ ಮಸ್ತ್ ಕೀ ರೋಲ್ ಜೆ.ಪಿ. ಶೆಟ್ಟಿ ಒಂಜಿ ಮಸ್ತ್ ಸ್ಯಾಟಿಸ್ಫ್ಯಾಕ್ಷನ್ ಕೊರ್ನ ರೋಲ್ ಕುಡೂರಿ ಹುಡುಗನ ಏನು ಪನೋಡೆ ದಯಪಂಡ ಬಾರಿ ದೂರದ್ದು ಬೈದೆ ಶಮಂತ್ ನಿಗ್ಲೆ ಒಂಜಿ ಚೂರ್ಲ ಇಟ್ಟು ಗ್ರಾಫಿಕ್ಸ್ ಇದ್ದ ತೋಜಿ ಆಕ್ಚುಲಿ ದುರಂದರ್ಗೆ ವರ್ಕ್ ಮಾಡ್ದ ನೋಡಿಗೆ ಬಾಂಬೆದೆ ಶಮಂತ್ ಕಮ್ ಟಾಕ್ಸಿಕ್ ವರ್ಕ್ ಮಾಡ್ತದೆ ನಿಗ್ಲೆಗ್ ಪೋಡಿಗೆ ಒಂದು ನೆಂಚನೆ ಹುಚ್ಚುನು ಪೂರ ಸಂಖ್ಲ ತೋಜದ ಬಟ್ ಮೂವಿ ತುಲೆ ಈ ಹುಡುಗನ ಬೇಲೆ ಮೂವಿಡ್ ಗೊತ್ತಾಪ ನಿಗ್ಲೆಗೆ ಒನ್ ಆಫ್ ದಿ ಥ್ಯಾಂಕ್ ಯು ರಾತ್ರಿ ಪಗೆಲ್ ನವೀನರ್ನೊಟ್ಟಿಗೆ ಜಾಯಿಂಟ್ ಆದ ವಾರ್ಷದ ವರ್ಕ್ ಮಾಡ್ದಾರೆ ಮಸ್ತ್ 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 ಥ್ಯಾಂಕ್ ಯು ಶಮಂತ್ ಎಂಕ್ಲೊಟ್ಟಿಗೆ ಇದು ಮಾಡ್ತಾರೆ ಮಸ್ತ್ ಜನ ಎಂಕ್ಲಿಗೆ ಹೆಲ್ಪ್ ಮಾಡ್ತಾರೆ ಅಂಡ್ ಒನ್ ನಮ್ಮ ಪುರುಷೋತ್ತಮ ಶೆಟ್ಟಿ ನೊಲಿಯಾಲ್ ಪುರುಷೋತ್ತಮ ಶೆಟ್ಟಿ ನೊಲಿಯಾಲ್ ಪೋಯ್ರ ಅವಾಗ ಆಕ್ಚುಲಿ ಎಂಕ್ಲೇನು ಪವರ್ಡ್ ಬೈ ಪುರುಷೋತ್ತಮ ಶೆಟ್ಟಿ ನೊಲಿಯಾಲ್ ಅಂತ ಎಂಕ್ಲ ಫ್ಯಾಮಿಲಿದ ಪ್ರೌಡರ್ ಆರ್ ಮಸ್ತ್ ಎಂಕ್ಲೇನ್ ಅಂದು ಮಲ್ತದ ಪವರ್ಡ್ ಬೈ ಈ ಸರ್ತಿ ಯಮುನಾ 24 ಕ್ಯಾರೆಟ್ ಅಂಡ್ ಸ್ಕೈ ಯಮುನಾ ಸ್ಕೈ ಸಿಟಿ ಆರ್ಲ ಮಸ್ತ್ ಹೆಲ್ಪ್ ಮಾಡ್ತಾರೆ ಎಂಕ್ಲೆಗ್ ಅಂಡ್ ಮಾತಿರ್ಲ ಪ್ರತಿ ಊರಿಲ ನಮ್ಮ ಟೀಮುದಾಗ್ಲು ಮಸ್ತ್ ಜನ ಮಸ್ತ್ ಶೋಕುಡು ವರ್ಕ್ ಮಾಡ್ತದ ಒಂಜಿ ಫ್ಯಾಮಿಲಿದ ರೀತಿ ಅಕ್ಟೋಬರ್ 23 ರಿಲೀಸ್ ಆವೊಂದುಂಡು ನಾನೊಂಜಿ ಸರ್ಪ್ರೈಸ್ ಉಂಟು ನಿಗ್ಲೆಗ್ ನಾನೊಂಜಿ ಸರ್ಪ್ರೈಸ್ ಟೀಮುದಾಗ್ಲೆಲ್ಲ ಗೊತ್ತಿಜ್ಜಿ ಒಂಜಿ 2 ಜನಕ್ಕೆ ಬುಂಡ ಓಕೆ ಟ್ರೇಲರ್ ಎಂಚ ಅದನ್ನ ಮಾತಿರಗ್ಲ ಓಕೆ ದಯಮಾಡಿ ರಿಲೀಸ್ಗೆ ದುಂಬೊಂಜಿ ಟ್ರೇಲರ್ ಬುಡ್ಪ ಅವಿಟ್ಟು ನಾನು ಹುಚ್ಚು ಅಂಚ ಬರ್ಪುಂಡು ಶೂರು ಅಪ್ಪ ಸಚಿನನ್ನೇ ಬೋಡಿಪೇರು ಇಂಕ ಅವು ಮಸ್ತ್ ಬೋಡಿ ಸಚಿನನ್ನೇ ಅಂಡ್ ರಿಷಿ ಪ್ರಕಾಶ್ ಮಲಯಾಳಂ ಎನ್ನ ಫ್ರೆಂಡ್ ಮಲಯಾಳ ಮೂವೀಸ್ ಮಲ್ತೊಂದುಲ್ಲೆ 2 ಮೂಜಿ ಮಲಯಾಳ ಸೀರಿಯಲ್ ಮಲ್ತೊಂದುಲ್ಲೆ ಸನ್ ಟಿವಿಡ್ 2 ಸೀರಿಯಲ್ ಬಂದು ಹೀರೋ ಆತ್ ಮಲ್ತೊಂದುಲ್ಲೆ ಅದಾದನ ಸರ್ಪ್ರೈಸ್ ಉಂಟು ನೆಕ್ಸ್ಟ್ ಎಂಕ್ಲೆಗೆ ರಿಷಿ ಥ್ಯಾಂಕ್ ಯು ಬತ್ತನೆಗೆ ರಿಷಿ
ಈಗ ಮಲಯಾಳಂ ಒಂಜಿ ಸೂರ್ಯ ಟಿವಿಡ್ ತಮಿಳ್ ಸನ್ ಒಂಜಿ ಫೇಮಸ್ ಚಾನಲ್ ಸನ್ ನೆಟ್ವರ್ಕ್ ಹೀರೋ ಅತ್ ಮಲ್ತೊಂದುಲ್ಲೆ ನಮ್ಮ ಉಡ್ದೇನೆ ಬಟ್ ಅವ್ಳು ಪೋಸ್ಟ್ ಸೆಟ್ ಆದ ಬಟ್ ಎಂಕ್ ಬೋಡದು ಬೈದನೇನಿ ಚೆನ್ನೈ ಹಿಡ್ದು ಥ್ಯಾಂಕ್ ಯು ಏರೆಲ್ಲದಲ್ಲ ಬುಡ್ತು ಬೋತಿದ್ದೀರದ ಮಾತೆಲ್ಲ ಟೀಮ್ದ ಮಾತೆಲ್ಲ ಥ್ಯಾಂಕ್ ಯು ಮಾತೇರಿಲ್ಲ ವಿಕಾಸ್ ಅಣ್ಣ ಈ ಸರ್ತಿಗಂತೂ ಕಡಕ್ಕು ಇಲ್ಲ ನಾ ಬಾರಿ ಥ್ಯಾಂಕ್ ಯು ಪ್ರತಿಯವರಿಲ್ಲ ಬತ್ತನಗ್ಲಿಗೆ ಮಾತೇರಿಲ್ಲ ಥ್ಯಾಂಕ್ ಯು ನಾನೊಂದು ಸರ್ಪ್ರೈಸ್ ಉಂಡು ಟೀಮುದಾಗಲ್ಲ ಬದುಕುಲ್ಲೆ ಅಂಚನೆ ಇಸ್ಟೈಲ್ಡ್ ಇತ್ತೆ ಬನ ಪಿಕ್ಚರ್ದ ಒಟ್ಟುಗು ನಮ್ಮ ಟ್ರೈಲರ್ಲ ಅಲ್ಪ ಪಿಕ್ಚರ್ದ ಒಟ್ಟುಗು ಟ್ರೈಲರ್ಲ ನಮ್ಮ ಬನತ್ತ ಅಲ್ಪ ಒಂದುಂಡು ಸೊ ಈ ಒಂಜಿ ಪೊರ್ತುಡು ಅವೆಲ್ಲ ನಿಖಿಲ್ನ ತುಂಬದಿ ಒಂದುಲ್ಲ ಎಸ ತಡವಲ್ ಪಂದೆ ಸುಮಾರು ಪೊರ್ತಾಂಡು ಕಾತೊಂದುಲ್ಲರು ಅರೊಂಜಿ ಲಾಸ್ಟ್ಗೆ ಪಂಡಿರು ಸರ್ಪ್ರೈಸ್ ಬಂದ ಸರ್ಪ್ರೈಸ್ ಐ ಥಿಂಕ್ ಟೀಮ್ ದಾಗ್ಲೆ ಕ್ಲಿಯರ್ಗ್ಲ ಗೊತ್ತಿಜ್ಜತೆ ಓಕೆ ಸೊ ದಾದ ಪನ್ನಾಗ ಕೆಲವರು ಇನ್ನೊಂದಿಪ್ಪರು ಮೂಜಿ ಚಿತ್ರ ಬತ್ತುಂಡು ವಾಟ್ ನೆಕ್ಸ್ಟ್ ಪಂದ್ ಸೊ ನೆಕ್ಸ್ಟ್ ಪ್ರಾಜೆಕ್ಟ್ ದ ಟೈಟಲ್ ಲಾಂಚ್ ಇತ್ತೇನೆ ಆ ಒಂದುಂಡು ಈ ಒಂಜಿ ಬೊರ್ತುಡು ಆ ಒಂದುಂಡು ಐಗೋಸ್ಕರ ಅವರ ಜೋರೈನಂಚಿನ ಕೈದಾಟಿ ಬರಡು ಮೂಜಿ ಚಿತ್ರ ಆಂಡು ಮೂಜನಿ ಚಿತ್ರ ಬರೋಡ್ ತುಂಬು ನಾಳೆ ಮೂವಿದ ಟೈಟಲ್ ದಾದ ಆದುಪ್ಪುಣು ಪನ್ಪುನಂಚಿನ ಕ್ಯೂರಿಯಾಸಿಟಿ ನಮಕ್ ಮಾತ್ರೆಗ್ಲ ಉಂಡು ಇನಿ ಟೈಟಲ್ ಲಾಂಚ್ ಉಂಡು ಪಂದು ಏಕಡೆ ಗೊತ್ತಾಂಡ ಅಂಡ ಪುದರ ದಾದ ಬಂಡಿ ಎಂಕಲ ಗೊತ್ತಿಜಿ ಐಕೋಸ್ಕರ ನಿದ್ರನ ವರ್ಪರವರ ಸ್ಕ್ರೀನ್ ಇಡೆ ಬರಡು ಎಸ್ ಸೊ ನಿಖಲ್ವರ ಜೋರ ನಂಚಿನ ಕೈದಾಟಿ ಕೊರಿಯಂಡ ನಮ್ಮ ಕೂಡ ನ್ಯೂ ಮೂವಿದ ಟೈಟಲ್ ಇತ್ತೆ ನಿಖಲ್ನ ತುಂಬದ ಬರೋದುಂಡು ಆನ್ ದಿ ಕೌಂಟ್ ಆಫ್ 3, 2, 1 ಯಾನ್ ಆದರ್ಶ ಫಿಲ್ಮ್ ಇನ್ಸ್ಟಿಟ್ಯೂಟ್ ಮುಗಿದ್ದು TN ಸೀತಾರಾಮ್ ಸರ್ ನಾಡಿ ಅಸಿಸ್ಟೆಂಟ್ ಅದು ಸೇರ್ನಾಗ ಪೂರ ಅಲ್ಪದಾಗ್ಲೇ ಇತ್ತಿನ ಅವಾಗ ಏರ್ಲಿಜ್ಜಾಂಡ್ ಅಪ್ಪಾಗ ಒಂಜಿ ಕ್ಯಾಮರಾ ಪಾತೊಂದು ಒಂದು ಸೈಲೆಂಟ್ ಅದೊಂದು ಜನ ಉಂತಿತ್ತೇರು ಆಸ್ ಎ ಮನೀಶ್ ಬಂಗೇರ ನಮ್ಮ ಮಂಜೇಶ್ವರದಾರ ಏನಕ್ಕೆ ಧೈರ್ಯ ಕೋರ್ದು ನಮ್ಮ ಏನನ್ನ ಇಡೀ ಆ ಇಂಡಸ್ಟ್ರಿ 14-17 ವರ್ಷದ ಫ್ರೆಂಡ್ಶಿಪ್ ಏನಿಲ್ಲ ಇನಿಕ್ಲ ಏನನ್ನ ಉಂತಾಯಿನಾರು ಮನೀಶ್ ಬಂಗೇರ್ ಹೆಂಚಿನ ಸಜೆಷನ್ ಇತ್ತಿಲ್ಲ ಮನೀಶ್ ಬಂಗೇರ್ ಒಂಜಿಕೆ ನನ್ನೇ ಬಾಲಾಜಿ ಟೆಲಿಫಿಲ್ಮ್ ಉಂತ ಹೆಡ್ ಸುಧೀರ್ ಬಂಗೇರೆ ಥ್ಯಾಂಕ್ ಯು ಮನೀಶ್ ಅನ್ನ ಬತ್ತನೆಗೆ ತೂಕ ಫ್ಯೂಚರ್ ಮಲ್ಪುಗಟ್ಟಿಗೆ ಥ್ಯಾಂಕ್ ಯು ಆ್ಯಂಡ್ ಅರುಣ್ ಪುತ್ತೂರ್ ಅರುಣ್ ಯಾಲ್ಲ ಅರುಣ್ ಎಲ್ಲ ಥರ್ಡ್ ಟೈಮ್ ಎಂಕ್ಲ ವರ್ಕ್ ಮಾಡ್ತೊಂದಿಲ್ಲ ಏನೇ ಧರ್ಮದೇವಿ ಒಂಜಿ ಕ್ಲಾಪ್ ಪಾಡ್ಲೆ ಆ ಕ್ಯಾಮರಾ ಮ್ಯಾನ್ ಡೈರೆಕ್ಟರ್ ಎನ್ನ ಲೆಕ್ಕಡೆ ಹೆಂಗ್ ಗೊತ್ತಿತ್ತು ಮೂಜಿ ಸರ್ತಿ ಒಟ್ಟಿಗೆ ವರ್ಕ್ ಮಾಡ್ದಿಪ್ಪಾಯಿರ 3 ಫಿಲ್ಮ್ ಎಂಗ್ಲ ವರ್ಕ್ ಮಾಡ್ತೊಲ್ಲೇನೆ ಆಸ್ ಎ ನೆಕ್ಸ್ಟ್ ಫಿಲ್ಮ್ ರಡ್ಜಲ್ಲ ಸೇರಿರ್ನ ದಾದನ ಒಂಜಿ ಮಲ್ಪ ಒಂಜಿ ಜಾಂಬ್ರಿ ಪಂಡ ಒಂಜಿ ಪ್ಲೇಸ್ ದ ಬುದಾರ್ ನಮ್ಮ ಊರ್ದ ಬಾರಿ ಫೇಮಸ್ ಬುದಾರ್ ಏರೆಗ್ಲ ಗೊತ್ತಿಜ್ಜಿ ಅವಳು 16 ವರ್ಷಕ್ಕೆ ಒಂಜಿ ಗೃಹ ಪ್ರವೇಶ ಆಪುಂಡು ಪಂಡ ಆ ಕತ್ತೆ ನೆಕ್ಕಿ ಜಾಯಿಂಟ್ ಇದೆ ಆ ಪ್ಲೇಸ್ ದ ಬುದಾರ್ ಒಂಜಿ ಎಲ್ಲಿ ಎಲ್ಲೇ ಉಂಡು ಥ್ಯಾಂಕ್ ಯು ಬತ್ತರ್ ಮಾತಿರ್ಲು ಬತ್ತನೆಗೆ ಥ್ಯಾಂಕ್ ಯು ಬತ್ತನೆಗೆ ಪ್ರತಿಯೊಬ್ಬರಿಗೆಲ್ಲ ಸಚಿನಣ್ಣ ಕಟಿಂಗ್ ಮೀಡಿಯಾ ಸೂರಜ್ ಮಾತ ಸೋಷಿಯಲ್ ಮೀಡಿಯಾದಾಗಲಿಲ್ಲ ಮಸ್ತ್ ಜನ ಸೋಷಿಯಲ್ ಮೀಡಿಯಾದಾಗಲಿ ಬರ್ತೀರಿ ಮಾತಿರಗ್ಲ ಥ್ಯಾಂಕ್ ಯು ಸ್ಪೆಷಲ್ ಥ್ಯಾಂಕ್ ಯು ಮಲ್ಲಿಕಾಂಡಿ ಮಸ್ತ್ ಥ್ಯಾಂಕ್ ಯು ಮಸ್ತ್ ಬ್ಯಾಕ್ ಬೋನ ತುಂತುದಾರೆ ಎಂಕ್ಲೊಟ್ಟಿಗೆ ಮಾತ ಟೀಮದ ಪ್ರತಿಯೊಬ್ಬರಿಗೆಲ್ಲ ಥ್ಯಾಂಕ್ ಯು ಬತ್ತನಗ್ಲಿ ಮಾತಿರಗ್ಲ ಥ್ಯಾಂಕ್ ಯು ಈಶ್ವರ್ ಶೆಟ್ಟಿ ಬತ್ತಾರೆ ನಮಗ್ ಮಸ್ತ್ ಥ್ಯಾಂಕ್ ಯು ಬತ್ತನೆಗೆ ಥ್ಯಾಂಕ್ಸ್ ಪ್ರತಿಯೊಬ್ಬರಿಗೆಲ್ಲ ಪ್ರೀತಿ ಇಪ್ಪಾಡು ಥ್ಯಾಂಕ್ ಯು ಶೋಕ ಅತ್ತಂಡು ತುಳುನಾಡಿದ ನಾಗನ ಬಗ್ಗೆ ಇತ್ತಿನ ಒಂಜಿ ನಂಬಿಕೆನ ನಾತೆಲ್ಲ ಒಂಜಿ ಊರು ಗೆಡ್ಡೆ ರೀತಿ ಪಸರಿಸಿದೆ ನಿತಿನ್ ಬಾರಿ ಶೋಕುಡು ಮಂದೇರ್ ಆ್ಯಂಡ್ ಆಲ್ ದಿ ಬೆಸ್ಟ್ ನಿತಿನ್ ಆ್ಯಂಡ್ ಟೀಮ್ ಥ್ಯಾಂಕ್ ಯು ವೆರಿ ಫಸ್ಟ್ ಸೀನ್ ಇಟ್ಟು ನಮ್ಮ ಕ್ಯೂರಿಯಾಸಿಟಿ ಆವೊಂದುಂಡು ದಾದ ಉಪ್ಪಡು ಈ ಫಿಲ್ಮ್ ಇಟ್ಟು ಪಂಡದು ಆ್ಯಂಡ್ ವಿಶ್ ಆಲ್ ದ ಬೆಸ್ಟ್ ಫಾರ್ ದ ಫಿಲ್ಮ್ ಇಟ್ ವಾಸ್ ರಿಯಲಿ ಇಟ್ ಶುಡ್ ಬಿ ಕ್ಯಾಚಿ ಥ್ರೂ ಔಟ್ ದ ಫಿಲ್ಮ್ ಥ್ಯಾಂಕ್ ಯು ಸೋ ಮಚ್ ಸೂಪರ್ ಆತಂಡು ಎಡಿಟಿಂಗ್ ವೈಸ್ ಅವಡು ಪ್ರತಿಯೊಂದು ಕ್ಯಾರೆಕ್ಟರ್ಲ ಭಾರಿ ಶೋಕ್ ಆತಂಡು ಸೊ ಮೋಸ್ಟ್ ಇಂಕ್ ದಾದ ಪಂಡ ಎಕ್ಸೈಟ್ ಆವೊಂದುಂಡು ಇಂಚ ಅವು ಔಟ್ಕಮಿಂಗ್ ಎಂಚ ಬರ್ಪುಂಡು ಸೊ ಅಕ್ಟೋಬರ್ 23 ರಿಲೀಸ್ ಆವೊಂದುಂಡು ಮಾತೆಲ್ಲ ತೂಲೆ ಬೊಕ್ಕ ಎಂಟೈರ್ ಟೀಮ್ಗೆ ಬನತ ಆಲ್ ದಿ ಬೆಸ್ಟ್ ಯಾನ್ ಅಕ್ಟೋಬರ್ 23 ಡೆಫಿನೆಟ್ಲಿ ಮಿಸ್ಸೇ ಮಲ್ಪುಜೆ ಇಂಕಲ ಸೊ ಮಾತೆಲ್ಲ ತೂಲೆ ಆಲ್ ದಿ ಬೆಸ್ಟ್ ಮಸ್ತ್ ಖುಷಿ ನಿತಿನ್ ಅನ್ನ ಕೊಂಚ ಮಸ್ತ್ ಥ್ಯಾಂಕ್ಸ್ ಮಾಡೋದು ದಯವಂಡ ಬ್ಯಾಕ್ ಟು ಬ್ಯಾಕ್ ಮೂವಿ ಕೊರೊಂದುಲ್ಲೇರು ಪೂರ ಹೊಸ ಕಲಾವಿದರ್ಲಕ ತೋಜುಂಡು ನಮಲಕನೆ ಮಾತನೆಲ್ಲ ಆ್ಯಕ್ಟಿಂಗ್ ಎಟ್ಟತ್ತ ಮ್ಯೂಸಿಕ್ ಅವಾರ್ಡ್ BGM ಅವಾರ್ಡ್ ಒಂಜಿ ಸೀನ್ ಅವಾರ್ಡ್ ಮಸ್ತ್ ಖುಷಿ ಐ ಥಿಂಕ್ ಒಂಜಿ 100 days ಆಪ್ಲಕ ಉಂಡು ಮಸ್ತ್ ಖುಷಿ ಥ್ಯಾಂಕ್ ಯು ಎಕ್ಸೈಟ್ಮೆಂಟ್ ಮಸ್ತ್ ಉಂಡು ಪಂಡ ಟ್ರೇಲರ್ ತೂದು ಫುಲ್ ಎಸ್ಪೆಷಲಿ ದ BGM ಮಸ್ತ್ ಗೂಸ್ ಬಂಪ್ಸ್ ಬೈದನ್ ಜಿಡನಾಗೆ ಮ್ಯೂಸಿಕ್ ಮಸ್ತ್ ಶೋಕಡೆ ಒಂಜಿ ಎಕ್ಸಿಕ್ಯೂಟ್ ಆತಂಡು ಇರೆಗ್
ಡೈರೆಕ್ಷನ್ ವೈಸ್ ಮಸ್ತ್ ಶೋಕಡೆ ಮಲ್ದೆ ಇರಕಲಿ ಪಂಡ ಇರೆ ಕೊಂಚಿ ಗೊತ್ತಾಪುಂಡು ಈರಿಗೆ ಟ್ರೈಲರ್ ಟೂದ ಗೊತ್ತಾಪುಂಡು ಇರೆ ಕೊಂಚಿ ಡೈರೆಕ್ಷನ್ ಎಂಚ ಬರ್ಪುಂಡು ಆ್ಯಸ್ ಅ ಮೂವಿ ಅವು ಎಂಚ ಬರ್ಪುಂಡು ಇನ್ ದ ಫ್ಯೂಚರ್ ಸೊ ಯಾ ಎಸ್ ಸೂಪರ್ ಆತ ದಯಪಣ್ಣಗ ಒಂಜಿ ನಾಗನ ಒಂಜಿ ಕತೆ ಏನು ಹಿಡ್ದಾದೆ ನಮ್ಮ ಮನ್ನದ ಒಂಜಿ ಕತೆ ಭಾರಿ ಟ್ರೈಲರ್ ತುನಾಗನೇ ಅದ್ಭುತ ಆದುಂಡು ಪಿಕ್ಚರ್ ಲಾಂಚ್ ನಿಡ್ಡೆ ಬಂದು ಖಂಡಿತ ನಿರೀಕ್ಷೆ ಎಡ್ಡೆ ಆತನ ಬಾರಿ ಶೋಕ ಆತನ ಅವಳ ನಾಗರ ಪಂಚಮಿತ ದುಂಬು ಬತ್ತನತೆ ಮಸ್ತ್ ಖುಷಿ ಆತನ ಎಡ್ಡೆ ಉಪ್ಪು ಬೊಕ ನಮ್ಮ ತುಳುನಾಡುದ ಪುರ ನಾಗನ ಪುರ ಮೈಮೆತ ಬಗ್ಗೆ ಎಡ್ಡೆ ಒತ್ತು ಕೊಡ್ತೇವೆ ಅಂತ ಎಡ್ಡೆ ಆತನ ಬಾರಿ ಶೋಕ ಆತನ ಎಕ್ಸಲೆಂಟ್ ಶೋಕ ಆತನ ಎಡ್ಡೆ ಮಲ್ದೇರಿ ಮತ್ತು ಊರ್ದಾಗ್ಲಿ ನಮ್ಮ ಊರ್ದಾಗ್ಲಿ ನ್ಯಾಚುರಲ್ ಅದು ಮಂದೆ ಅಲ್ಲ ಆ್ಯಕ್ಟಿಂಗ್ ಲೆಕ್ಕ ಅಂದು ಗೊತ್ತಾಗ ಸೀರಿಯಲ್ ಆಯ್ತು ಲೆಕ್ಕನೇ ನಿರೀಕ್ಷೆ ಬಂಡ ರಡ್ಡು ಸಿನಿಮಾ ತೂತತಿ ಅವಿನ ತೂನಕನೆ ಥರ್ಡ್ ದೆಟ್ಟಿದ್ದಾನೆ ನನ್ನ ಫೋರ್ತ್ ದಾದವಾರ ಒಂದೇ ಕಾತು ಅಂತ ಅವುಲ ಬಂಡಿದ್ದೀನಿ ಖುಷಿ ಟ್ರೈಲರ್ ಸೂಪರ್ ಸರ್ ಎಡ್ಡೆ ಕ್ಲಾರಿಟಿ ಎಡ್ಡೆ ಜನಕ್ಲಿನ ಟ್ರೈಲರ್ ಒಂಜಿ 2-3 ನಿಮಿಷ ಜನಕ್ಲಿನ ಅಲ್ಪ ಕುಲ್ಲೋಂಡು ಅಂಚೆ ಸಿನಿಮಾ ಹೆಂಚ ಬಂದು ಗೊತ್ತಾಪುಂಡು ಎಂಕ್ ಅದು ಒಂದುಲ ನೆತ್ತಲ ಟೈಟಲ್ ಟ್ರ್ಯಾಕ್ ಎನ್ನಾನೆ ಜಿಡೆ ಮೂಲು ತಿರ್ತೊಂದು ಬನ ನಾಗಬನ ತಾವಕ ಪದನ ಪತ್ತೊಂದು ಅಂಚೆ ಎಡ್ಡೆ ಬೈದ್ರಿ ಸರ್ ಅದ ಒಂದು ಆ 2-3 ನಿಮಿಷ ಜನಕ್ಲಿ ಈತು ಕುಲ್ಲಾಯಿನ ಸಿನಿಮಾ ಖಂಡಿತ ಕುಲ್ಲೋಂಡು ಬಂದು ಎಂಕ್ಲೆ ಒಂಜಿ ಆಶಯ ಥ್ಯಾಂಕ್ ಯು ಸರ್ ಟ್ರೈಲರ್ ಐತೆ ತುಳುಟೊಂಜಿ ಬನ ಕನ್ನಡ ಸುಮಾರು ನಾಗ ದೇವತೆ ಪುರ ಉಂಡು ಅನ್ನ ತುಳುಟು ಬೈದಿನ ಬಾರಿ ಒಂದು ಫಸ್ಟ್ ಇರ್ತದೆ ఒక ನಮ್ಮ ಲಿರಿಕ್ಸ್ ಬರೀನಾರು ಪದ್ಯದ ಅವು ಅರ್ಥ ಪೂರ್ಣ ಉಂಟು ಕತೆ ಬರೀನ ತೂನೇ ಬಾರಿ ಶೋಕ ನಿರೀಕ್ಷೆ ಸೂಪರ್ ಹಿಟ್ ಹಾಕೋಣ ತುಲೆ ಅಂಚಿನ ಬರ್ಬ ತೂಪ ಎಂಕ್ಲ ಪ್ರೋತ್ಸಾಹ ಉಂಟು ತೂನಂಜಿ ನಂಗೆ ಒಂಜಿ ವಿಸ್ಮಯ ತೂಜಿನ ಸರ್ ಶೋಕುನ್ ಕತೆ ಬರ ಮಸ್ತ್ ಶೋಕ ಆ್ಯಂಡ್ ಎಕ್ಸ್ಪೆಕ್ಟೇಷನ್ ಮಸ್ತ್ ಉಂಡು ಆಲ್ರೆಡಿ 2 ಮೂವಿದು ತನೀತಿನ ನಾನು ಸೊ ಒಂದು ಮೂಜಿನ ಆಯ್ತಾ ಮಸ್ತ್ ಶೋಕ್ ಇತ್ತುಂಡು ದಪ್ಪನ ಟ್ರೈಲರ್ ಲಾಂಚ್ ಇವೆಂಟ್ಗೆ ತುಳುತಕ್ಲಿ ಇತ್ತು ಜನ ಬತ್ತದ ತೂತಕ್ಲೆ ಖುಷಿ ಆ್ಯಂಡ್ ಸೊ ಟ್ರೈಲರ್ ಆಲ್ರೆಡಿ ಲಾಂಚ್ ಆತನು ಮಾತೆಲ್ಲ ತೂಲೆ ಅಕ್ಟೋಬರ್ 23 ಬಲೆ ಟ್ರೈಲರ್ ಸೂಪರ್ ಬಂಡ ಸೂಪರ್ ಅವು ಮ್ಯೂಸಿಕ್ ಸ್ಟಾರ್ಟ್ ಆನಾಗ ನಾವು ಬನ ಅಂದೊಂಜಿ ಪಾಡ್ನಾಗನೇ ಎಂಕ್ಲೆಗ್ ಮೂಲೊಂಜಿ ನಮೂನೆ ಹೆರ ಸ್ಟಾರ್ಟ್ ಆನ್ ಆ ಮ್ಯೂಸಿಕ್ದ ಒಟ್ಟಿಗೆ ಎಂಕ್ಲೆ ನಾವು ಬಾಡಿಡಿಲ ಒಂಜಿ ಗೂಸ್ ಬಂಪ್ಸ್ ಒಂಜಿ ರೋಮಾಂಚನ ಪನ್ಪಾತೆ ಇಡೀ ಬಾಡಿಡ್ ಒಂಜಿ ವೈಬ್ ಪೋಂದಿತ್ತಂಡು ಬೊಕ್ಕ ಬನ ಪುದರ್ ಕೇಣ್ಣಗನೆ ಎಂಕ್ಲೆಗ್ ಒಂಜಿ ಅರ್ಥ ಪುಂಡತ್ತೆ ಒಂಜಿ ಈ ನಮ್ಮ ತುಳುನಾಡುದ ನೆಕ್ ನಾಗನ ನಂಬುನಕ್ಲೆಗ್ ಅವು ಕರೆಕ್ಟ್ ಕನೆಕ್ಟ್ ಆಪುಂಡು ಪನ್ಪಾತೆ ಅಂಚ ಅಕ್ಟೋಬರ್ 23 ರಿಲೀಸ್ ಆಪುಂಡು ಎಕ್ಸೈಟ್ಮೆಂಟ್ ಫುಲ್ ಆನ್ ಜೋಶ್ ಪನ್ಪೇರ ತಂಚ ಟ್ರೈಲರ್ ಬಾರಿ ಶೋಕ ಅಂಡ್ ಮಸ್ತ್ ಖುಷಿ ಅಂಡ್ ಎಂಕ್ ನಿತಿನ ಡೈರೆಕ್ಷನ್ ಒಂದು ಆರ್ನ ಮೂಜಿನೇ ಫಿಲ್ಮು ಬನ ಒಂಜಿ ಮಣ್ಣದ ಕತೆ ಎಂಕ್ ಆ ಟ್ರೈಲರ್ ಒಂಜಿ ಇಷ್ಟ ಆಯ್ನ ಎಂಚಿನ ಬಂಡ ಕ್ವಾಲಿಟಿ ಸಿನಿಮಾಟೋಗ್ರಫಿ ಇಟ್ಸ್ ಅ ವೆರಿ ಎಂಕ್ ಒಂಜಿ ಯುನೀಕ್ ತೋಜುಂಡು ಬೊಕ್ಕ ಕ್ವಾಲಿಟಿ ಆಫ್ಕೋರ್ಸ್ ಇತ್ತೆ ಒಂಜಿ ಕ್ವಾಲಿಟಿ ಸಿನಿಮಾಟೋಗ್ರಫಿ ಬೋರ್ಡೇ ಬೋರ್ಡು ಅವು ಎಂಕ್ ಒಂಚೂರು ಒಂಜಿ ಲೆವೆಲ್ ಮಿತ್ ಎಂಕ್ ತೋಜುಂದುಂಡು ಅವು ಬುಂಡ ಒಂಜಿ ಸಸ್ಪೆನ್ಸ್ ಮೂವಿ ಒಂಜಿ ಸಸ್ಪೆನ್ಸ್ ಪಂಡ ಒಂಜಿ ಕ್ಯೂರಿಯಾಸಿಟಿ ಇಪ್ಪುನ ಇತ್ತದಾಪುಂಡು ನೆಕ್ಸ್ಟ್ ದಾದಾಪುಂಡು ಪನ್ಪುಂಡ ಒಂಜಿ ಕ್ಯೂರಿಯಾಸಿಟಿದ ಮೂವಿ ಸೊ ಅಂಚಿತನ ಒಂಜಿ ಮೂವಿ ಇಂಚಿತನ ಒಂಜಿ ಮೂವಿಲಿ ಬರೋಡು ಧರ್ಮ ದೈವ ಧರ್ಮ ಚಾವಡಿ ಸೊ ಈತ ಮೂವಿಲಿ ಬತ್ತದ ಒಂಜಿ ಬನ ಸೊ ಒಂಜಿ ಪೂರ ಒಂಜಿ ಆ ದೈವ ದೇವೇರ್ನ ಒಂಜಿ ನಮ್ಮ ಒಂಜಿ ತುಳುನಾಡು ಒಂಜಿ ಇಂಚಿತನ ಪೂರ ಒಂಜಿ ಮೂವಿನ ಕನಪಿನ ಜನಕ್ಲೆ ತೋಜ್ಪೋನ ನಮ್ಮ ಕತ್ತಂದೆ ಬೇತಗ್ಲಿ ತೋಜ್ಪೋನ ಅವು ಒಂಜಿ ಭಾರಿ ಒಂಜಿ ಎಡ್ಡ ವಿಷಯ ಮಾತ್ರ ಲೆಡ್ ಅವಾರ್ಡ್ ಮಾತಾಡೋ ಆಲ್ ದ ಬೆಸ್ಟ್ ಸೊ ಇರೋತ್ತ ಮುಜೆ ಮಾತೆಲ್ಲ ತೂಲೆ ಆಲ್ ದ ಬೆಸ್ಟ್ ಟ್ರೈಲರ್ ಪಂಡ ಒಂಜಿ ಫುಲ್ ಪ್ಯಾಕೇಜ್ ಇತ್ತು ದಯಪಂಡ ಆರ್ನ ಪೂರ ಮೂವಿ ತೂದು ಬೈದ ಸೊ ಆರ್ನ ಧರ್ಮದವಡಿ ಅವಾರ್ಡ್ ಬೊಕ್ಕ ಧರ್ಮದೈವ ಅವಾರ್ಡ್ ಬೊಕ್ಕ ಮಸ್ತ್ ಆರ್ನ ಮೂವೀಸ್ ಪೂರ ತೂರ BGM ಎಸ್ಪೆಷಲಿ ಪಂಡ ಗೂಸ್ ಬಂಪ್ಸ್ ಉಂಡು ಆರ್ನ BGM ಬೊಕ್ಕ ಎಡಿಟಿಂಗ್ ವರ್ಕ್ ಆದಿಪಾಡು DOP ಮಂದಿನ ಅವಡು ಮಸ್ತ್ ಮಾತು ಎಡ್ಡೆ ಬೈತೇನೆ ಸೊ ನನ್ನ ಫಿಲ್ಮ್ಗೆ ಕಾತೊಂದುಲ್ಲ ಟ್ರೈಲರ್ ಎಂಚುಂಡು ನನ್ನ ಫಿಲ್ಮ್ ಎಂಚೊಪ್ಪು ಸೊ ಪಂಡ್ರೆ ಪಾತ್ರೆಜಿ ಸೊ ಮಸ್ತ್ ಎಲ್ಲಂಜಿ 23 ರಿಲೀಸ್ ಆವೊಂದುಂಡು ಮಾತೆರ್ಲ ತೂವೋಡು ಆಯ್ನಂಚಿನ ಒಂದು ಫಿಲ್ಮ್ ಸೊ ಮಸ್ತ್ ಖುಷಿ ಅನ್ ಟ್ರೈಲರ್ ತೂದು ಮಾತೆರ್ಲ ಟ್ರೈಲರ್ ಯೂಟ್ಯೂಬ್ ತೂಲೆ ರಿಲೀಸ್ ಮಂದೇರು ಸೊ ಥ್ಯಾಂಕ್ ಯು ಮಸ್ತ್ ಇಟ್ಟು ಅದನ್ನು ಟ್ರೈಲರ್ ತೂನಾಗ ನಮಗೆ ಒಂದು ನೆಕ್ಸ್ಟ್ ಮೂವಿ ತೂಕ ಪನ್ಪುನ ಇಂಟ್ರೆಸ್ಟ್ ಬರ್ಪುಂಡು ಸೊ ಯಾ ಮಸ್ತ್ ವೆಯ್ಟಿಂಗ್ ಇರುದೆ ಥ್ಯಾಂಕ್ ಯು ಈ ಶೋಕದ ಟ್ರೈಲರ್ ಏಪಲ್ಲ ನಮ್ಮ ಬಂದ್ಬಿನ್ ಭಾರಿ ಶೋಕದ ಸಿನಿಮಾ ಅಂತ ಇನ್ನು ಟ್ರೈಲರ್ ತುವೇರೆ ಬೈದ ಭಾರಿ ಶೋಕ ಬಂಡ
ಆ ಟ್ರೈಲರ್ ತೂನಗನೆ ಪಿಕ್ಚರ್ ಏಪ ಮುಕ್ಕಲು ಬಿಡುಗಡೆ ಮಲ್ಪೇರು ಪನ್ಪೇನ ಒಂಜಿ ಆ ಉಮೇದ್ ಇತ್ತುಂಡು ಅಂಚನೆ ಕುಲ್ಲೊಂದು ಪಿನಗ ಕೈತಲ್ದಕುಲು ಏಪ ಬರ್ಪುಂಡು ತೂದು ಆ ಮೊಬೈಲ್ ಡಾಕ್ಲು 23 ಏಪ ಅಂದು ತೂದು ಆ ದಿನಕ್ಕೂ ಕಾತೊಂದುಲ್ಲೇರು ಅವು ಹೆಂಗೆ ಖುಷಿ ಅನ್ಪಂಡ ಪ್ರೇಕ್ಷಕ ವರ್ಗಗ ಆತು ಶೋಕದ ಒಂಜಿ ಟ್ರೈಲರ್ ಇನ್ನಿತ್ತ ದಿನ ಬಿಡುಗಡೆ ಮಲ್ದೇರು ಬೊಕ್ಕ ಪಾತ್ರವರ್ಗ ತೂನಗ ನಮ್ಮ ಕುಲೆ ಅವು ತೂಯರೆ ಬೊಕ್ಕಲ ಖುಷಿ ಹೊಸತಕ್ಲೆಗಳ ಪರಿಚಯ ಮಲ್ದೇರು ಪೊಲಬ್ ಮಲ್ದೇರು ಅವು ಒಂಜಿ ಖುಷಿ ಅಂಚನೆ ಮಲ್ಲಿಕಕ್ಕನ ಮಗೆ ಉಲ್ಲೇರು ಹೀರೋ ಆದ್ ಅಂಚನೆ ಮಾತಿರ್ಲೊಲ್ಲೆ ಬೊಕ್ಕ ನಿತಿನ್ ರೈನ ಪ್ರೊಡಕ್ಷನ್ ಅಂತ ಪಣ್ಣಾಗ ಅವು ಖುಷಿ ಆಪುಂಡೆ ಭಾರಿ ಸಂದೇಶ ಇತ್ತಿನಂಚಿನ ಪಿಕ್ಚರ್ ನಮ್ಮ ತುಳುನಾಡದ ಬಗ್ಗೆ ನಮ್ಮ ಮಣ್ಣದ ಬಗ್ಗೆ ಕೊರ್ಪಿನ ಅಂಚಾದ ಬನ ಆ ಒಂಜಿ ಸಿನಿಮಾ ತೂಯರೆ ಏನು ಮಸ್ತ್ ಉಮೇದಡು ಕಾತೊಂದುಲ್ಲೆ ಅಂಚ ಮಾತಿರ್ಲ ಬರಡು ಪಂಡ ನಿಕುಲ್ಲ ಮೆಸೇಜ್ ಕೊಡ್ಲೆ ಬನ್ನ ಪನ್ಪಿನ ಪುದರ್ಕೆ ಎನ್ನಗನೆ ನಂಗೆ ಗೊತ್ತಾಪುಂಡು ಒಂದು ನಾಗದೇವರಿಗೆ ಸಂಬಂಧಪಟ್ಟಿನ ಪಂದು ಸೊ ಇತ್ತದ ಈ ಕಮರ್ಷಿಯಲ್ ಮೂವಿದ ನಡುಟು ಇಂಚಿನ ಒಂಜಿ ಮೂವಿ ಬತ್ತಿನ ಭಾರಿ ಒಂಜಿ ಖುಷಿ ಬೊಕ ಅಂದಿಟ್ಟು ಸ್ಪೆಷಲಿ ಅದೊಂದಿಟ್ಟು ಆ್ಯಕ್ಟ್ ಮಂತೊಂದುಲ್ಲೇರು ಎನ್ನ ಫ್ರೆಂಡ್ ನಾ ಮಗೆ ನಿಹಾಲ್ ಪಂದು ಸೊ ಅಕಲ್ ಎತ್ತಿನಕ್ಕೆ ನಮ್ಮ ಬೈದ ಎಡ್ಡೆ ಮಲ್ದೇರಾರ್ಲ ಬೊಕ ಅವೇ ನಾಗದೇವೇರ್ನ ಒಂಜಿ ಈ ಕತ್ತೆದ ಟ್ರೈಲರ್ ನಿಕಲ್ ನಾಗರ ಪಂಚಮಿದ ಒಂಜಿ ಪೂರ್ವ ಶುಭ ದಿನ ನಿಕಲ್ ಸ್ಟಾರ್ಟ್ ಮಲ್ದಿನ ದೇವರ ಎಡ್ಡೆ ಮಲ್ಪಾಡು ಮಾತ ಇಡೀ ಚಿತ್ರ ತಂಡಗೆ ಎಡ್ಡೆ ಮಲ್ಪಾಡು ಬಂದಕ್ಕೆ ಏನೊಂದು ಅಕ್ಲಿಗೆ ಏನು ಆರೈಸುವೆ ಟ್ರೈಲರ್ ಟಾಪ್ ನಾಚ್ ಸಿಂಪಲ್ ಆದ ಪಂಡ ಟ್ರೈಲರ್ ನಮಕ್ ಎಲ್ಲದಾನಿಗೆ ಆ ಮೂವಿ 100 days ಬಲಿಪುಂಡು ನಾವು ಪಣದು ಕೊರುತುಂಡು ದಾಯ ಪಂಡ ನಿತಿನ್ ರೈ ಕುಕ್ಕುವಲ್ಲಿ ಎಂಬೇರ್ನ ಡೈರೆಕ್ಷನ್ ಅವಾರ್ಡ್ ಸ್ಟೋರಿ ಅವಾರ್ಡ್ ಆರು ಕೊನೊಪ್ನ ರೀತಿ ಅವಾರ್ಡ್ ಈಸ್ ಅ ಡಿಫ್ರೆಂಟ್ ಯಾನು ಈ ಟೀಮದ ಟೆಕ್ನಿಕಲ್ ಟೀಮ್ ಅದು ವರ್ಕ್ ಮಂತನೇ ಟೆಕ್ನಿಕಲ್ ಟೀಮ್ ಅದು ವರ್ಕ್ ಮಂತನೇ ಇರ್ದಿಲ್ಲ ಆರ್ನಡು ಕಲ್ತನವು ಜಾಸ್ತಿ ಆತ ಕಲ್ಪೆರೆ ತೆಗೆದು ಹೆಂಗೆ ಗೊತ್ತಾಂಡೆ ಸೊ ನೆಕ್ಸ್ಟ್ ಈ ನಮ್ಮ ಆಡಿಯನ್ಸಿಗೆ ನಮ್ಮ ವ್ಯೂವರ್ಸಿಗೆ ದಾದ ಪನ್ನೊಲಿ ಪಂಡ ಕಾತು ತೂಲೆ ಎಲ್ಲ ದಾನಿಗೂ ನಿರೀಕ್ಷಿಸಿದ್ದೇ ಅವನಲ್ಲಿ 100 ದಿನ ಬಲಿಪುಣ ಅಂತ 100% ಗ್ಯಾರಂಟಿ ಥ್ಯಾಂಕ್ ಯು ಭಾರಿ ಶೋಕ ಆತನು ಟ್ರೈಲರ್ ನನ್ನ ಕ್ಯೂರಿಯಾಸಿಟಿ ಉಂಡು ದಾದ ಉಂಡು ಇದು ಹುಚ್ಚು ನೆಟ್ಟು ತೋಜಾತು ಚೇರು ಅಂಡ ಹುಚ್ಚದ ಬಗ್ಗೆ ನಿತ್ತನ ಹಿಡ್ದಾದು ನಾನು ಎಲ್ಲ ಒಂಜಿ ಫಿಲ್ಮ್ ನಂಗೆ ದಾದ ಉಂಡು ನನ್ನ ಒಂಜಿ ನಿರೀಕ್ಷೆ ಉಂಡು ಜದ್ ಆಲ್ ದಿ ಬೆಸ್ಟ್ ಎಂಟೈರ್ ಟೀಮಿಗೆ October 23 ಮಾತಾಡಲ್ಲ ತೂಕ Suraj bhai, Bombat cinema, you're doing very well. Zero start mal, now you are a hero. So Tulu industry ಬೆಳೆಯೊಂದುಂಡು ಎಕಡ್ ಪನ್ಲಾಕ ನಮ್ಮ ತುಳು ನೂತ ಐವರದು ಜಾಸ್ತಿ ಆವೊಂದುಂಡು ಸೊ ಬಣ ನಮ್ಮ ದೈವಾರಾಧನೆ ಮತ್ತು ಮೂವಿ ಬೈದನು ಸೊ ನಮ್ಮ ತುಳುನಾಡು ಬಣ್ಣ ಮಣ್ಣದ ಬಣ್ಣ ನಾಗದೇವಿಯರ್ನ ಆರಾಧನೆ ಅಲ್ಲ ಅಂಚದ ಪುನಗ ಓಲ ಸ್ಟೋರಿ ರಿವೀಲ್ ಮಲ್ದಿಜೇರು ದಾದನ ನಾಗದೇವಿಯರ್ನ ಶಕ್ತಿ ನಾಗದೇವಿಯರು ನಾಗದೇವಿಯರ ದಯ ನಂಬೋಡು ಬಣ ಪನ್ಪುನ ಬಣ ಪನ್ಪಿನ ಒಂಜಿ ನಾಗದೇವಿಯರ್ನ ಕಟ್ಟುಗಟ್ಟಲೆ ಎಡಿತಿನ ಅಂಚಿನ ಜಾಗೆ ಅಂಚಿನ ಆ ವಿಷಯ ತೋಚ್ಪಾದರೆ ಕಾಡು ಉಂಡು ನೇಚರ್ ಉಂಡು ಹೊಸ ಆ್ಯಕ್ಟರ್ಸ್ಗಳೇರು ಡೈರೆಕ್ಷನ್ನ ಕಂಡ DOP ಅವಾರ್ಡ್ ಆತೆತ್ತಂದು ಸ್ಪೆಷಲ್ ಆದ ನ್ಯಾಷನಲ್ ಅವಾರ್ಡ್ ವಿನ್ನರ್ ರೂಪಕ ಉಳ್ಳೇರು ಸೊ ತುಳು ಇಂಡಸ್ಟ್ರಿ ಇಂಚಿನ ಬೆಳೆಯೊಂದು ಪಡು ನಿಕ್ಲು ಬೆಳೆಪಾಲೆ ಬೊಂಬಾಟ್ ಸಿನಿಮಾ ಸೊ ಬೊಂಬಾಟ್ ಆದ ಬಣ ಬರಾಡು ಥ್ಯಾಂಕ್ಸ್ ಅ ಲಾಟ್ ಸುರಾಜ್ ಬಾಯ್ ಥ್ಯಾಂಕ್ ಯು ಶೋಕ್ ಆತನು ಟ್ರೈಲರ್ ಇತ್ತು ಜಸ್ಟ್ ತೂದು ಬತ್ತ ಯೂಟ್ಯೂಬ್ ಆಲ್ರೆಡಿ ರಿಲೀಸ್ ಆಗ್ತದೆ ಸಿನಿಮಾಲಿ October ಅದನ್ನು ಸಿನಿಮಾ ಅನೌನ್ಸ್ ಮಾಡಿದೇರು ಮಾತ ಬತ್ತದು ತೂಲೆ ಅಂಜನೆ ಸ್ಟೇಟಸ್ ಮಾಡಲಿ ಸ್ಟೋರಿ ಶೇರ್ ಮಲ್ಪ್ಲೆ ಬಂತು ಟ್ರೈಲರ್ ನಿರೀಕ್ಷೆ ಬಂಡ ಆಲ್ರೆಡಿ ರಡ್ಡು ಸಿನಿಮಾ ತೂತ ಇತ್ತೆ ಮೂಜಿನ ಸಿನಿಮಾ ಬರೋದುಂಡು ನಿರೀಕ್ಷೆ ಒಂಜಿ ತುಳುನಾಡ್ದು ಒಂಜಿ ಸಂಸ್ಕೃತಿನ ಬತ್ತೊಂದು ಬರೋದಿಲ್ಲ ನಾಗನ ಕತೆ ಒಪ್ಪು ಬಂದು ಒಂಜಿ ಅನಿಸಿಕೆ ಟ್ರೈಲರ್ ತೂನಾಗ ತುಳುವರೆಗೆ ದಾದ ಬೋಡ ಅಂಚಿನ ಒಂಜಿ ಸಿನಿಮಾನ ಮಲ್ದೇರಂದು ಎನ್ನುವೇನು ತುಳು ಪ್ರೇಕ್ಷಕರು ದಾದೇನು ಬಯಕ್ಕೊಂದುಲ್ಲೇರು ಅಂಚಿನ ಸಿನಿಮಾ ಬರು ಪಂದು ಎನ್ನುವೆ ಈ ಟೀಮ್ ಹೊಡೆದು ಅಂಚದು ತೂಲೆ ಫಿಲ್ಮ್ ಬನ್ನ ಬತ್ತು ತೂಲೆ ಸಪೋರ್ಟ್ ಮಲ್ಪ್ಲೆ ಅಂತ ಏನು ಟ್ರೈಲರ್ ತೂಲೆ ಅಪ್ಪ ಗೊತ್ತಾಪು ಒಂಜಿ ಎಂಚ ಬಂದು ಅಂಚ ಎಸ್ ಸರ್ ಥ್ಯಾಂಕ್ ಯು ಇಷ್ಟ ಮಸ್ತ್ ಆ್ಯಂಡ್ ಭಾರಿ ಇಂಟ್ರೆಸ್ಟಿಂಗ್ ಆದುಂಡು ಸೊ ಕತೆನು ಎಡ್ಡೆ ಕೊರ್ತೆರ ನಮಿಗೆ ಉಂಟು ಬಣ್ಣ ಕಾರಣ ರಡ್ಡು ವರ್ಕ್ಲ ಮತ್ತು ಒಂದು ಬೈದ ಸೊ ಆರೊಂಜಿ ಬೇತೇನೆ ಪಂಡ ಆರು ಕಾಮಿಡಿ ಪೂರ ಬಿಡ್ದು ಒಂಜಿ ಸಬ್ಜೆಕ್ಟ್ ಮನ್ಪುನಾರು ಡಿಫ್ರೆಂಟ್ ಮನ್ಪುನಾರು ಪಂಡ ಒಂಜಿ ಫ್ಯಾಮಿಲಿ ಆಡಿಯನ್ಸ್ಗೆ ಕಾತೊಂದು ಪುನಾರು ಅಂಚನೆ ಬನ್ನ ಪನ್ನಗ ಒಂಜಿ ಪುದರ್ಡೆ ವೆಯ್ಟ್ ಉಂಡು ಸೊ ಮಸ್ತ್ ನಮ್ಮ ಪೋಡಿ ನಂಚಿನ ಒಂಜಿ ಸೊ ಎನ್ನ ಪ್ರಕಾರ ಅದೇ ನೆಂಚ ಮಲ್ದೇರ್ ಬನ್ನಾಗ ನಮಕ್ ಕ್ಯೂರಿಯಾಸಿಟಿ ಇತ್ತೆ ಉಂಡಿತ್ತೆ ಹೊರ ಮೂವಿ ತೂಕ ಬನ್ಪನಂಚಿನ ಉಂಡು ಸೊ ಅವೇನ ನೀಟಾದ ಮೊಡೆತೇರಂದುಂಡು ಸೊ ಯಾನಂತೂ October 23 ಕಾತೊಂದುಲ್ಲೆ ಸೊ ತುಯಿನಕುಲ್ಲ ನಿಕುಲ ಬಯಡ್ಲ ಬರ್ಪುಂಡು ಕಾತೊಂದು ಪುಲೆ ಸಿನಿಮಾನ್ ಗೆಂದಾಲೆ ಶೋಕದ ದಾದಿ ಪಂಡ ಧರ್ಮ ದೈವರ್ದಿಂಚೀರು ನಮ್ಮ ತೂತ ಧರ್ಮ ಚಾವಡಿ ಬತ್ತಂಡು ಐದಕ್ಕೂ ಇತ್ತೆ ಬನ ಪಂಡಿ ಬೆಟ್ಟಿಗೆ ಒಂಜಿ ಮನುಷ್ಯನ ತರಿರೋಡು ದಾದಂತ ತೋಜುನ ನಮ್ಮ ತುಳುನಾಡದ ನಾಗರ ಪಂಚಮಿ ಬರ್ಪುನ ಉಲೈಡ್
ರಡ್ಡು ದಿನಕ್ಕೂ ಒಂಜಿ ನಾಗನ ಕಥೆನ ದಾದಾಪ ಅನ್ಪುನ ತುಳುನಾಡದ ನಮ್ಮನ ದೈವ ದೇವರ ಎಂಚೊಳ್ಳಿರ ಅಂಚಿನ ನಾಗನ ನಮ್ಮ ತುಳುನಾಡು ನಂಬುದ ನಿಜವಾದ ನಮ್ಗೆ ರೋಮಾಂಚನ ಆಪನ ಬಣ ಪುದರ್ ಬಣ್ಣಗನೆ ಅಂಚಾಪಣ ಅನ್ನ ಈ ಟ್ರೆಲ ತುದನಗ ನಿಜವಾದಲ ಪ್ರತಿ ಒಂಜಿ ಐಟ್ ಓವುಲ ಪನ್ಪುಣಂಚಿನ ವಿಷಯ ಇಜ್ಜಿ ನಮ್ಮ ಒಡೆಗೋ ಪೋದು ಎತ್ತಿ ಐನಿ ನಿತಿನ್ ರೈ ಕುಕ್ಕುವಲ್ಲಿ ಆರ್ನ ಸ್ಟ್ಯಾಂಡರ್ಡ್ ಫಸ್ಟ್ ಎಂಗ್ಲೊಂಜಿ 3rd ಫ್ಲೋರ್ ಇತ್ತ 5th ಬತ್ತೆ ಎಂಗ್ಲು 55 ಫ್ಲೋರಿಗೆ ಎತ್ತದ ಪನ್ಪುನೇನು ಗ್ಯಾರಂಟಿ ನೆಟ್ ತೋಯ್ಪಾದು ಗೊತ್ತೀರು ಕ್ಯಾಮರಾಮ್ಯಾನ್ ಅವಾರ್ಡು ಪ್ರತಿಯೊರು ಐಟ್ಲ ನಮ್ಮ JP ಸರ್ ಭಾರಿ ಶೋಕದೊಂಜಿ ವಿಭಿನ್ನ ಅಭಿನಯ ಮಲ್ತೇರು ಆರೆಗ್ಲಂಜಿ ನೆನು ತೂಪುನಂಚಿನ ವಿಷಯ ತುಳುನಾಡದ ಮಾತ ಬಂದು ಬತ್ತು ತೂದು ಪ್ರೋತ್ಸಾಹ ಕೊರಡು ಪಂಡದ ಕೈ ಮುಗಿದ ನಟ್ಟೊಂಡೆ ಥ್ಯಾಂಕ್ ಯು. ಈ ಸಿನಿಮಾ ಅವು ತುಳುನಾಡುಡೆ ಒಂಜಿ ಅಂಚಿನ ಸಿನಿಮಾ ಆತನಿಗೆ ಅಂದು ಪನ್ಪುನವು ಖಂಡಿತ ತೋಜಾದು ಕೊರ್ಪುಣು ಒಂದು ಖಂಡಿತ ಯಾನು ಇರೇಗ ಬರೆದು ಕೊರ್ಪೆ ದಾಯಪಂಡ ಆ ನಮ್ಮನೆದಂಜಿ ಟೆಕ್ನಿಕಲ್ ಯೂಸ್ ಮಾಡ್ತದ್ದು ಕ್ಯಾಮರಾಮ್ಯಾನ್ ಪ್ರತಿ ಒಂಜಿ ಲೈಟ್ ಏರ್ ಮೈನಸ್ ತೋಜಿದಂಚಿನ ವಿಷಯ ನಿಜವಾದ ನಮ್ಮ ತುಳುನಾಡದ ಮಾತಿರ್ಲ ಅಪ್ಪೆನಕಲು ಅಣ್ಣನಕಲು ಅಕ್ಕಂದಿರು ಮಾತಿರ್ಲ ಬತ್ತದ ಒಂಜಿ ಕುಟುಂಬ ಸಮೇತವಾದ ತೂದು ನಾಗೇ ಪಂಡ ದಾದ ಬಣ ಪಂಡ ದಾಯ ಬತ್ತಿನ ಪನ್ಪುನೇನು ನೆಟ್ಟು ತೋಯ್ಪಾದು ಕೊಡ್ತೇವೆ ನಿಜವಾದಲ ರೋಮಾಂಚನ ಆಪುನಂಚಿನ ಸಿನಿಮಾ ಅಂಚಿನ ನಮ್ಮಂಜಿ ಕಣ ನೀರು ದೀಪನಂಚಿನ ಒಂಜಿ ಒಂದು ಪನ್ಪುನೇನು ಯಾನು ಇನಿ ಪಣ್ಣೊಂದುಲೆ ಥ್ಯಾಂಕ್ ಯು ಸರ್. ಮಸ್ತ್ ಖುಷಿ ಅಂದೆ ಒಂಜಿ ಬನ ಪನ್ಪುನ ಸಿನಿಮಾದ ಟ್ರೈಲರ್ದು ಅಕ್ಟೋಬರ್ 23 ತಾರೀಕು ದಾನೆ ಮಾತಗರ ಇಟ್ಲ ಬಿಡುಗಡೆ ಆವಡೊಂದು ಮಾತೆರ್ಲ ಫ್ಯಾಮಿಲಿ ಸಮೇತರಾದ ಬರ್ತದೆ ಈ ಸಿನಿಮಾ ಅಂತೂಲಿ ನನ್ನ ಸಿನಿಮಾ ಅಂಚಂದು ಗೊತ್ತುಜ್ಜಿ ಬಟ್ ಟ್ರೈಲರ್ ಅಂತೂ ಭಾಳ ಶೋಕ್ ಉಂಡು ಮಾತೆರ್ಲ ಫ್ಯಾಮಿಲಿ ಸಮೇತರಾದ ಬರ್ತದೆ ಸಿನಿಮಾ ಅಂತೂ ಸಿನಿಮಾನ ಗೆಂದದ್ದು ಗೊರ್ಲೆ ಥ್ಯಾಂಕ್ ಯು. ತೂಕನ ಎಂಚೊಂಡು ಮೂವಿ ಬನ ಮೂವಿ ಎಂಚೊಂಡು ಪುದರ್ಕೆ ಎಂದಾಗ ನೆಂಕೆ ಗೂಸ್ ಬಂಪ್ಸ್ ಬತ್ತಂಡು ನಿಜ ಲೆಟ್ ಸಿ ಹಂಚೊಂಡು ಮೂವಿ ಥ್ಯಾಂಕ್ ಯು. ಅವೇ ನನ್ನ ತೂಡು ಐತೆ ಜಸ್ಟ್ ಏನು ಟ್ರೈಲರ್ ತೋತೀನಿ ಸೊ ಒಂದು ಹೈಪ್ ಕೊಡ್ತಾರೆ ರೈಟ್ ಸೊ ಐ ವಾಂಟ್ ಟು ಸಿ ಎಂಚ ಬರ್ಪುಂಡು ಅಂದು ಸೊ ಅವು ಕ್ಯೂರಿಯಾಸಿಟಿ ಉಂಡು ಸೊ ಆಫ್ಟರ್ ರಿಲೀಸ್ ತೋಡು ಎಸ್ ಡೆಫಿನೆಟ್ಲಿ ಶೋಕ್ ಆತನು ಮಸ್ತ್ ಶೋಕ್ ಆತನು ಆಲ್ ದ ಬೆಸ್ಟ್ ಟೀಮ್ ಮಸ್ತ್ ಉಂಡು ಎಕ್ಸೈಟ್ಮೆಂಟ್ ಖುಷಿ ಆಗ ನಿರೀಕ್ಷಾವೇ ಪಂಡ ಮಸ್ತ್ ಎಕ್ಸ್ಪೆಕ್ಟೇಷನ್ಸ್ ಉಂಡು ಬರು ಒಂದು ಆಪುಂಡು ಆಲ್ ದ ಬೆಸ್ಟ್ ಮಸ್ತ್ ಖುಷಿ ಆಂಡ್ ಒಂಜಿ ತುಳುನಾಡದ ಕಲ್ಚರ್ದ ಬಗ್ಗೆ ತೋಜನ ಅಂತ ಒಂಜಿ ಸಿನಿಮಾ ಬರೋದುಂಡು ಸೊ ಮಸ್ತ್ ಖುಷಿ ಆಂಡ್ ಎಲ್ಲ ಅಕ್ಟೋಬರ್ 23ಗೆ ರಿಲೀಸ್ ಆಗೋದುಂಡು ಸೊ ಮಾತೆರ್ಲ ತೋಡು ಬಂದ್ಕೇನು ಥ್ಯಾಂಕ್ ಯು. ಮಸ್ತ್ ಎಡ್ಡೆ ಅಂಡಿ ಲೈಕ್ ಸೌಂಡ್ ಎಫೆಕ್ಟ್ ಪೂರ ಮಸ್ತ್ ಎಡ್ಡೆ ಇತ್ತು ಮಸ್ತ್ ನಿರೀಕ್ಷೆ ಉಂಡು ತೂಕ ದಾದಾಪುಂಡು ನನ್ನ ಮೂವಿಗೆ ಫಸ್ಟ್ ಮೂವಿಗೆ ಬರ್ಪ ಫಸ್ಟಿಗೆ ಶೋಕ್ ಆತುಂಡು ಪಂಡ ಮೀಟ್ ಆತುನು ಒಂಜಿ ಲೆವೆಲ್ ಟ್ರೈಲರ್ ತೂದ್ ನಮಕ್ ಒಂಜಿ ಕ್ಯೂರಿಯಾಸಿಟಿ ಇಪ್ಪುಣತೆ ಶೋಕ್ ಇತ್ತು ಮಸ್ತ್ ಶೋಕ್ ಆಯ್ತು ನಾವೇ ನಾನು ಥಿಯೇಟರ್ಗೆ ಬರ್ತೇವೆ ತೂವರೆ ಕಾತುಂದಿಲ್ಲ ಭಾರಿ ಶೋಕ್ ಇತ್ತು ನಾನು ತೂನಾಗ ಒಂಜಿ ಖುಷಿ ಅಂಡ್ ಒಂಚಿನ ಸೂಪರ್ ಮ್ಯೂಸಿಕ್ ಸೌಂಡ್ ಗ್ರಾಫಿಕ್ ಐತೆ ತೂದು ಬಕ್ಕ ದಾದಾಪುಂಡು ನಿತಿ ನಾನು ಬೇರೆ ಸೂಪರ್ ಐತೆ ತೂನ ಖುಷಿ ಅಂಡ್ ಒಂಜಿ ಡೈಲಾಗ್ ಒಂಜಿ ಏತಿ ಶೋಕದ ಡೈಲಾಗ್ ಪೊರ್ಲದ ಡೈಲಾಗ್ ಕೊರ್ತೇರು ಸೂಪರ್ ಉಂಡು 23ಗೆ ಮಾತ್ರ ಬಲ್ಲ ಗೈಸ್ ಎಲ್ಲರೂ ಸೂಪರ್ ಉಂಡು ಐಕೋಸ್ಕರ ಇಂಗ್ಲು ಮೂವಿಗೆ ಕಾತೊಂದಿಲ್ಲ ಆಯ್ನ ಅದು ಬೇಕು ಸುರುತ ಚೋನಿ ಫುಲ್ ಆವಡು ಇಂಗ್ಲ ಅಂಚ ಆಸಿರುಲ್ಲ ಟ್ರೈಲರ್ ಇದು ಸೂಪರ್ ಆತು ನನ್ನ ಮೂವಿ ಇಂಚೆ ಈಗಲೇ ತೂಲೆ ಸೂಪರ್ ಗ್ಯಾರಂಟಿ ಕಾತುಂಡು ಬಾರಿ ಪೊಟೆನ್ಷಿಯಲ್ ತೋಜುಂಡು ನನ್ನ ತೂಕ ಅಕ್ಟೋಬರ್ 23 ಪತ್ತು ತೂಡು ಫುಲ್ ಫಿಲ್ಮ್ ಎಡ್ಡೆ ಆದುಪ್ಪು ಟ್ರೈಲರ್ ಇಸ್ ಜಸ್ಟ್ ದ ಟಿಪ್ ಆಫ್ ದ ಐಸ್ಬರ್ಗ್ ತೂಕ ಇಂಚ ಆಪುಂಡು ಓಕೆ ಬಾಯ್ ಸೂಪರ್ ಆಲ್ ದ ಬೆಸ್ಟ್ ಮಸ್ತ್ ಇಂಟ್ರೆಸ್ಟ್ ಆವೊಂದುಂಡು ತೂನಗನೆ ಟ್ರೈಲರ್ ಶೂರ್ ಎಡ್ಡಂಡು ಸೂಪರ್ ಡಿಫ್ರೆಂಟ್ ಜಾನರ್ ಇಂಚನ ಬೆಲೆ ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು. ಸೂಪರ್ ಉಂಡು ಅಟ್లా ಅಡ್ಡು ಪಾತಾರೆ ಸಿನಿಮಾ ಭಾರಿ ಅಡ್ಡು ಉಂಡು ಅಂಚಿನ ಸಿನಿಮಾನೇ ಬತ್ತೀಚಿಂದ ಆಪುಂಡು ಓಕೆ ಎಡ್ಡೆ ಸಸ್ಪೆನ್ಸ್ ಎಡ್ಡೆ ದೀತೇರು ಸೀಟದ ಎಡ್ಜಡ್ ಕುಲ್ಲ ಬೇರು ಓಕೆ ಮಸ್ತ್ ಹೋಪ್ಸು ಎಡ್ಡೆ ಒಂದು ಎಕ್ಸ್ಪೆಕ್ಟೇಷನ್ ಎಕ್ಸೈಟೆಡ್ ಎಸ್ ಡೆಫಿನೆಟ್ ಆಫ್ ಕೋರ್ಸ್ ಡೆಫಿನೆಟ್ಲಿ ಎಡೆತ್ತೆ ಸೂಪರ್ ಟ್ರೈಲರ್ ಭಾರಿ ಎಡ್ಡೆ ಸೂಪರ್ ಇಟ್ ವಾಸ್ ಗುಡ್ ಸೂಪರ್ ಗುಡ್ ಸರ್ ಸೂಪರ್ ಎಡ್ಡೆ ದಿಟ್ಟು ಬರ್ಕೊಂಡು ದುಂಬದ ತುಳು ಪಿಕ್ಚರ್ ಒಂದೇ ಎಪ್ಪ ಇಂಕ್ಲು ಇಂದುಲ ಒಂಜಿ ಡಿಫ್ರೆಂಟ್ ಅದು ಉಂಡು ಓಕೆ ಮಸ್ತ್ ಯೂನಿಕ್ ಇದೆ ಹಾಂ ಥ್ಯಾಂಕ್ ಎಡ್ಡೆ ಆಲ್ ದ ಬೆಸ್ಟ್ ಶೋಕ್ ಆತನ ಟ್ರೈಲರ್ ಇತ್ತೇನು ಆಲ್ ದ ಬೆಸ್ಟ್ ಶೋಕ್ ಆತನ ಭಾರಿ ಶೋಕ್ ಆತ ಪೊರ್ಲಾದ ಟ್ರೈಲರ್ ಬಾರಿ ಪೊರ್ಲಾತಂಡು ಐಟ್ ಯಾನ್ಲ ಒಂಜಿ ಅಂದೆ ಸರ್ ನೆಟ್ ಒಂಜಿ ರೋಲ್ ಮಲ್ದೆ ಯಾನ ನಿತಿನ್ ರೈನ ಧರ್ಮ ಚಾವಡಿ ಬೊಕ್ಕ
ಈ ಸಿನಿಮಾಟ ರೋಲ್ ಅಂತಂದರೆ ಎಡ್ಡೆ ರೋಲ್ ಕೊಡ್ತಾರೆ ಎಡ್ಡೆ ಉಂಡು ಸಿನಿಮಾ ಮಾತೆಲ್ಲ ಬರ್ತದೆ ನಿರೀಕ್ಷೆ ಪನೋಡೊಂದಿಜ್ಜಿ 100% ಸಕ್ಸಸ್ ಹಾಕೊಂಡು ಬೊಕ್ಕ ದಾದಪಂಡು ಎಲ್ಲ ರಿಲೀಸ್ ಆನಾಗ ಮಾತೆರ್ಲ ಬರ್ತದೆ ಸಿನಿಮಾ ಅಂತೂಲೆ ಸಿನಿಮಾನ ಸಕ್ಸಸ್ ಮಾಡಲು ತುಳು ಭಾಷೆಯವರು ಅಂದ್ರೆ ತುಳು ಸಿನಿಮಾಲ ಬೋರ್ಡ್ ಹಾಕೊಂಡು ನಮಕ್ ಅವು ಒರಿಪೋಡ್ ಅಂತ ಮಾತಾಡೋ ರಿಕ್ವೆಸ್ಟ್ ಇಟ್ಲ ಮಸ್ತ್ ಸೂಪರ್ ನನ್ನ ಫ್ರೆಂಡ್ ಅಂಚಿನ ನಿತಿನ್ ಮೂಜ್ನೇನ್ ಪ್ರಾಜೆಕ್ಟರ್ನ ಧರ್ಮಚಾವಡಿ ಧರ್ಮದೈವ ಐತೆ ಬನ ಅಕ್ಟೋಬರ್ 23 ಬರೋದುಂಡು ಬಾರಿ ಲೈಕ್ ದ ಟ್ರೈಲರ್ ಅದು ಪೂರ ತುಳುನಾಡದಾಗ ಬರ್ತದೆ ಈ ಮೂವಿನ ತೋಡು ಈ ಮೂವಿನ ಗೆಂದಾದ ಕೊರಡು ಬಂದು ಕೇನೊಂದಿಲ್ಲ ದೇವ್ರ ಬಂಡ ಯಾಲ ಒಂಜಿ ರೈಟರ್ ಡೈರೆಕ್ಟರ್ ಅದು ಶಾರ್ಟ್ ಫಿಲ್ಮ್ದ ಅರೇನ ನಿತಿನ್ ರೈ ಎನ್ನ ಫ್ರೆಂಡ್ ಅರೇನ ನಿಕುಲು ಗೆಂದಾದ ಕೊರಡು ಬಂದು ಕೇನೊಂದಿಲ್ಲ ಎಡ್ಡೆ ಮೂವಿ ಎಡ್ಡೆ ಟ್ರೈಲರ್ ಪೂರಕ್ಲ ಬತ್ತು ತುಳಿಯರ ಅಕ್ಟೋಬರ್ 23 ಥ್ಯಾಂಕ್ ಯು ಸರ್ ಸೂಪರ್ ಆತಡೆ ಬಾರ್ಶೋ ಕಾಣ್ತದೆ ಹಿಂಗೆ ಖುಷಿ ಆ್ಯಕ್ಟಿಂಗ್ ಪೂರ ಇತ್ತೆ ಎಲ್ಲೆಡೆ ತೋಜಿಂದ ಬಾರಿ ಬರ್ಲಾತ ಭಯಂಕರ ಸೂಪರ್ ಆತನ ತುಳುಟೊಂಜಿ ಹೊಸ ಪ್ರಯತ್ನ ಮಂತೊಂದುಲ್ಲೇರಿಂದ ಅವನೊಂದು ಕಾತೊಂದುಲ್ಲ ಮೂವಿ ರಿಲೀಸ್ ಆತ ಓಕೆ ಥ್ಯಾಂಕ್ ಯು ಸೂಪರ್ DOP ಅಂತೂ ನೆಕ್ಸ್ಟ್ ಲೆವೆಲ್ ಆತನ ಅಂತೂ ಸೂಪರ್ ಸೂಪರ್ ಅನ್ನು ಅಡ್ಡು ಪಾತೆರಿಚ್ ಯಾನ್ ಆ್ಯಕ್ಟಿವ್ ಮಂತ್ರಿ ಇದ್ದಾರೆ ಯಾನು ಜಾಸ್ತಿ ಪಂಡು ನಾನು ಯಾನೇ ಉತ್ಪ್ರೇಕ್ಷ ಮಂತ್ಲೆ ಕಾಪುಂಡು ಅಂಚತ್ತು ಆಡಿಯನ್ದು ಕಲಾ ಪ್ರೇಕ್ಷಕರು ಬರ್ತದೆ ಫಿಲ್ಮು ತೋಡು ಐದು ಕಡೆ ಫಿಲ್ಮು ವೈಭವ ಎಂಚಿನಂದು ಆಯ್ತು ತೆರೆದು ಬರ್ಬೋದು ತುಳುಟು ಫಸ್ಟ್ ಟೈಮು ಒಂಜಿ ನಾಗನ ಕಾನ್ಸೆಪ್ಟ್ ಓದೊಂದು ಮಲ್ತಾರೆ ಫಿಲ್ಮ್ ಒಂದು ಜನಕ್ಕಳಿಗೆ ಖಂಡಿತವಾದಲ್ಲ ಇಷ್ಟ ಆಗ್ಬೋದು ಸೂಪರ್ ಆತ ಬಾರಿ ಸೂಪರ್ ಬಾರಿ ಸೊಕ್ಕಾತ ಮಸ್ತ್ ಶೋಕ್ ಇತ್ತು ಮಸ್ತ್ ಎಕ್ಸ್ಪೆಕ್ಟೇಷನ್ ಉಂಡು ಲೈಕ್ ಎಂಚ ಮಸ್ತ್ ಎಡ್ಡೆ ಬಲಿಪ್ ಬಂದು ಒಂಚು ಕ್ಯೂರಿಯಾಸಿಟಿ ಉಂಡು ತುಕ ಎಂಚ ಇಪ್ಪುಟ್ಟು ಬಂದು ಎಡ್ಡೆ ಆತಂಡು ಮಾತ ಬತ್ತದು ತೂಡು ಈ ಟೈಮ್ ಒಂಜಿ ಎಡ್ಡೆ ಒಂಜಿ ಪವರ್ಫುಲ್ ರೋಲ್ ಯಾನ್ಲ ಒಂಜಿ ಮಲ್ತೊಂದುಲ್ಲೆ ಅವೇ ಬತ್ತದ ಮಾತಕ್ಕಲು ಎಲ್ಲ ಒಂಜಿ ರಿಲೀಸ್ ಆನಾಗ ತೂದು ಸಪೋರ್ಟ್ ಮಲ್ಪಡು ಎಡ್ಡೆ ಒಂಜಿ ಪ್ರಾಜೆಕ್ಟ್ ಎಡ್ಡೆ ಸ್ಟೋರಿ ಒಂಜಿ ಡಿಫ್ರೆಂಟ್ ಎತ್ತಿನ ಒಂಜಿ ಸ್ಟೋರಿ ಮಲ್ದೇರು ಸೊ ಎನ್ನಲ್ಲ ಒಂಜಿ ಎನ್ನ ಹತ್ತಂದೆ ಮಾತಾಕಲ್ನಲ್ಲಿ ಎಡ್ಡೆ ಎಫರ್ಟ್ ಉಂಡು ಅವನ್ ಮಾತ ಸಪೋರ್ಟ್ ಮಲ್ಪಡು ಅಂದೊಂದಿಕ್ಕೆ ಭಾರಿ ಖುಷಿತ ಟ್ರೈಲರ್ ಇಂದಟೆ ಒಂಜಿ ಎಲ್ಲಿಯ ಪಾಟ್ಲ ಮಲ್ತದೆ ಒಂಜಿ ಪರಿಸರವಾದಿನ ರೋಲ್ ಭಾರಿ ಖುಷಿ ಆಂಡ್ ಧರ್ಮಚಾವಡಿ ಧರ್ಮದೈವಕ್ಕೆ ಅತೀತ ನಿತಿನ್ ರೈ ಕುಕ್ಕುವಳ್ಳಿ ಎಂಬೇರು ಡೈರೆಕ್ಷನ್ ಮಲ್ತಿನಂಚಿನ ಸಿನಿಮಾ ಅಕ್ಟೋಬರ್ 23 ರಿಲೀಸ್ ಆವೊಂದುಂಡು ಮಾಂತೆಲ್ಲ ಸೇರ್ತು ನಮ್ಮಂಚಿನ ಕಲಾವಿದರಿಗೆ ಇಂಚಿನ ಒಂಜಿ ಬತ್ತಿನ ಅವಕಾಶ ಮಾಂತೆಲ್ಲ ಸೇರ್ತು ಗೆಂದವಾಡು ಬಂಡದು ಕೇನೊಂದಿಲ್ಲ ಏನೊಂಜಿ ಮಿಮಿಕ್ರಿ ಯಕ್ಷಗಾನ ಆರ್ಟಿಸ್ಟ್ 2018 ಗಿನ್ನೆಸ್ ರೆಕಾರ್ಡ್ ಹೋಲ್ಡ್ರ ಏನು ಅವಾಗ ಇಂಚಿನ ಒಂಜಿ ನಮ್ಮ ತುಳುನಾಡದ ಸಂಸ್ಕೃತಿ ತುಳುನಾಡದ ಮಣ್ಣದ ಕತೆ ಮಾಂತೆಲ್ಲ ಸೇರ್ತು ಗೆಂದವಾಡು ಇಂಚಿನ ಒಂಜಿ ಭಾರಿ ಪೊರ್ಲುಡೆ ನಮಕ್ ತೂಪಿನಂಚಿನ ಅವಕಾಶ ಮಂತೆಲ್ಲ ಸೇರ್ತು ಗೆಂದಾದ ನಮ್ಮನಂಚಿನ ಕಲಾವಿದರು ದುಂಬು ಬರ್ಪುನಂಚಿನ ಅವಕಾಶ ಮಂತೆಲ್ಲ ಕಲ್ಪಿಸಾಡು ಪಣವಲ್ಲ ಅಕ್ಟೋಬರ್ 23 ಏರ್ಲ ಮರಪೋಡ್ಚಿ ಮಾಂತೆಲ್ಲ ಬರ್ತದೆ ಥಿಯೇಟರ್ ತೋಡು ಬಂದು ಭಿನ್ನಯ ಮಾಡ್ತದಲ್ಲ ಥ್ಯಾಂಕ್ ಯು ಭಾರಿ ಶೋಕ್ ಆತು ಟ್ರೈಲರ್ ಮಾತ ಟೀಮ್ ವರ್ಕ್ ಎಡ್ಡ ಇತ್ತು ಮಾತೆಲ್ಲ ಎಡ್ಡ ಮಲ್ತದೆ ಆ್ಯಕ್ಟ್ ಮಲ್ತದೇರಿಂದ ಹೋಪ್ಸ್ ಉಂಡು ನನ್ನ ದುಂಬಾತ ನಮ್ಮ ತೂಕ ಎಂಚ ಆತನ ಮಾಡಿದೆ ಗೆಂದಂಡೆ ಗೆಂದಾವಡೊಂದು ಮಾತಾಡಲ್ಲ ನಮ್ಮ ಒಂಜಿ ಅಭಿಪ್ರಾಯ ಎಲ್ಲರೂ ಭಾರಿ ಖುಷಿಯಾண்டு ನನ್ನ ಮೂವಿ ಎಂಚೋಡು ಒಂದೊಂಜಿ ಎಕ್ಸೈಟ್ಮೆಂಟ್ ಉಂಡು ನಿರೀಕ್ಷೆ ಶುರುವಾತುಂಡು ಟ್ರೈಲರ್ ತೂರ್ನಾಗ ಒಂಚೂರು ಫಿಲ್ಮ್ ತೂಯಿನ ಫೀಲ್ ಆಂಡು ತಗೋಡು ಥ್ಯಾಂಕ್ ಯು ಭಾರಿ ಶೋಕ್ ಆತುಂಡು ಟ್ರೈಲರ್ ತುಯ್ಯ ಬೊಕ್ಕೊಂಜಿ ಖುಷಿ ತೋಚಾರ ಯಾರ್ಲ ನೆಟ್ಟು ಈ ಒಂಜಿ ಬನ ಸಿನಿಮಾಡ ಆ್ಯಕ್ಟ್ ಮಾಡಿದೆ ಈಗಲ ಮಾತೆಲ್ಲ ಸಪೋರ್ಟ್ ಏಕಲ ತಿಪ್ಪಾಡು ಜೈ ಬನ